ಯೋ ಯೋ ಯೋಗಿಸಾ. ಯೋ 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 ಕರಕರಿ ಗಾಯಕ ಅಮ್ಮೆರೆ ಮೂಲಿನಿ ಸರಸರ ಬತ್ತಿನ ಬಿರಿ ಬಿರಿ ಬಂದಿದೆ ಹೊರಪಣಿಲೆತ್ತಿನ ಕಾರಣದಾದವು. ಅಯ್ಯಯ್ಯಯ್ಯಯ್ಯಯ್ಯೋ, ಅಯ್ಯಯ್ಯೋ ಅಯ್ಯಯ್ಯೋ, ಓಲ್ ಕುಳ್ಳುದ ಬೇ ಮಾರಿ ಮತ್ತನೆ ಲಕ್ಕ ಒಬ್ಬ ದೇವರೇ. ನಮಸ್ಕಾರ ಕೊರ್ಪಲ ಭಾಗವತ, ನಮಸ್ಕಾರ ಚೆಂಡದಾರಿಗೆ, ನಮಸ್ಕಾರ ಮದ್ದಲೆಗ, ಸೈತೆ ಸೈತೆ ಸೈತೆ. ಏರಿಯಾ ಹತ್ತು. ಯೋ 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 ಯೋಗೀಶ, ಇದು ಈ ಬಾಲೆಗೆ ಕೈಕಾರ ಬೊಕ್ಕ ಕುಲ್ಲ ಇನ್ನ ಏನ ಕುಂಟಿ ಎನ್ನ ಮಗಿ? ಪಾಡ್ದನ ಪೊಪ. ಪಾಡುವೆ ಮಗ. ಗಂಜಿಗೆ ಸುವರ್ಕ ಕೊತ್ತದನ ಪೊಪ. ಗೊತ್ತವೆ ಬಾಲೆ. ಮುರಂದು ಬುಕ್ಕ ನಾದು ಪೊಪ್ಪ, ಸೈತೆ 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 ಸೈತೆ. ಜನಕ್ಕಲ್ದ ಎಂಚ ವ್ಯವಹಾರ ಮಲ್ಪೊಡುದು ಕಲ್ತಾನ. ಸೈತೇರ್ ನಮ್ಮ ಇತ್ತಿನ ಮಾತ್ರಿ ಪಪ್ಪ, ನಮ್ಮವ್ ನಂಕ್. ಅಂದ್ಯಾವು. ಅಕ್ಲ್ ನಾವು ಅಕ್ಲಿ. ಅಕ್ಲಿ. ಈತ ಸಮಯಡು ಬೂರ್ದು ಜಿಂದೆಟ್ಟೆಂಕ್ ನಿಗಂಟು. ಈಗ ತೆರಿಯಂದಿನ ತೆರಿ ಪಾವನ ಪೂರ ತಾಜಿನ ನಡಪುನ ಗಾಯಿಂಚ ಕುಲು ಬರೆ ಬಂದು ಕತೆ ಮಾತಿನ ಬರೆಪದು ಓಡಿಗೆ ಪೋಪ ಮೂಲಿಂಚ. ಯೋ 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 ಯೋಗೀಶೇ. Yaksha Tilike. This program is powered by M. Sanjeev Shetty Silks and Readymades, MG Road, Mangalore, Main Road, Puttur. Co-sponsored by Atmashakti Vividodesha Sahakari Sangha Niyamita, Mangaluru. SS Sheet Jewelers and Diamond House, Mangaluru. Agri Enterprises, Electronics and Furnitures. And Rohan Corporation, Rohan City, Vijay, Mangalore. ಆದಿಯಲಿ ನಿನ್ನ ಪಾದ ಪೂಜಿಸಿದ ಧರ್ಮರಾಯ, ಆದಿಯಲಿ ನಿನ್ನ ಪಾದ ಪೂಜಿಸಿದ ಧರ್ಮರಾಯ, ಸಾಧಿಸಿದ ರಾಜವ ಗಣನಾಥ, ಸಾಧಿಸಿದ ರಾಜವ ಗಣನಾಥ. ಅಂದು ರಾವಣನು ಮದದಿಂದ ನಿನ್ನ ಪೂಜಿಸದೆ, ಅಂದು ರಾವಣನು ಮದದಿಂದ ನಿನ್ನ ಪೂಜಿಸದೆ, ಸಂತರಣದಲ್ಲಿ ದೇವ ಗಣನಾಥ, ವಂದಿಪೆ ನಿನಗೆ ಗಣನಾಥ, ಮೊದಲೊಂದಿಪೆ ನಿನಗೆ ಗಣನಾಥ, ವಂದಿಪೆ ನಿನಗೆ ಗಣನಾಥ, ಮೊದಲೊಂದಿಪೆ ನಿನಗೆ ಗಣನಾಥ, ವಂದಿಪೆ ನಿನಗೆ ಗಣನಾಥ. ಪಡವು ಬತ್ತಿಗೆ ದಿಲ್ಜೆ ಮಾತೋಟಿನೇ. ಈ ಈ ಈ ಈ ಈ. ಪಡವ ಬತ್ತಿ ಇಲ್ದಿ ಮಾತೋಟೇನೆ, ಮಾತಾಟ ಭೂಮಿಡಿ ಜೇಬಿ ದಿನೋನೆ ಕರಿಪುವೆ ಬಿತ್ತು ಗತ್ತುಡು, ಆ ದಿನೋನೆ ಕರಿಪುವೆ ಬಿತ್ತು ಗತ್ತುಡು, ಕನತ ಗಂಟುಲು ಕಣ್ಣದೆ ದುರುಡು ಆಂಚಿಲೆಕೋ, ಕನತ ಗಂಟಲು ಕಣ್ಣು ಜದುರುಡು ಆಂಚಿಲೆಕೋ. ಪಣವು ಬದ್ದೇಜಿ ಮದಟಿರಿ ದಿನನೆ ಕರಿಪುವೆ ಬಿತ್ತು ಗತ್ತುಡಿ. ನಮಸ್ಕಾರ ಸ್ವಾಮಿ. ನಮಸ್ಕಾರ. ಪದ್ಮರಾಜೆಂದು ಪಂಡಯಾನು. ಒಲ್ತಾಯೆ ವಾ ಊರ್ದೆ ನಿನ್ನ ಬೇಲೆ ಎಂಚಿನಂದು ತಿರ್ಗದ ಹೇನಡಿ. ಪಂಡ. ಓಡೈನಾಥನ ಮಡ ಉಂಡಿ. ತಿರ್ಗದಿ ಪನುಡ ನೇರಕ್ಕೆ. ಅತ್ತ ತಂಚ ತಗೊಂಡಿ ಪಾತೆರ ಗೊಂಜಿ ಪನ್ಪಿ. ತಿರ್ಗಾದಿಗೆ ನಡೆ. ಆ ತಿರ್ಗಾದಕ್ಕೆ ನಡಿ ಅಂಚ ಅದು ಪುನಗ. ಬೋಡಿತ್ತಿನಾಥ್ ಐಷ್ಟ ಅಷ್ಟೈಶ್ವರ್ಯ ಸಕಲ ಸಂಪತ್ತಲು ಮಾತ ಎಂಕೊಂಡು. ಕುಷ್ಟ. ಉಷ್ಣತೆ. ಕುಷ್ಟ. ಕುಚ್ಚಿದೆಪ್ಪವನಾರನು ಅತ್ಯಂತ ಗೌರವಯುತವಾದ ಎನ್ನ ಇಲ್ಲದ ತೋಟಗುಲೆ ತಂದು ಬರ್ತದೆ. ನೀರು ಪೋಪುನ ಕಣಿ ಉಂಡತೆ ಐತು ಮ್ಯಾನು ಕುಳ್ಳದು ರಡ್ಡು ಪುಣಿ ಈ ಪುಣಿಕ್ಲ ಈ ಪುಣಿಕ್ಲ ರಡ್ಡು ಮೇಯ್ಕ್ ಕುಚ್ಚಿದೆಪ್ಪವನಾರನ ಕಾರಣ ಇಂಚ ದೀಪ ಅದು ನೀ ಮುಲ್ತಂದು ನೀರು ಕಾಣತದೆ ಇಂಚ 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 ಪುಣಿ ಮೆತ್ತ ಲೆಕ್ಕ ಮೆತ್ತಾಗ ಎಂಚಿನ ವಿನ್ಯಾಸ ಯೋ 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 ಯೋಗೀಶ ಯೋಗೀಶ ಯೋಗಿಸಿ ಪಪ್ಪ ಮೊಟೆ ಮಾರಿ ಬತ್ತನೆ ಡ್ಯಾಡಿ ಲೆತ್ತರ ಈರನ್ನ ಲೆತ್ತರ ಡ್ಯಾಡಿ ಲೆತ್ತರ ಗಡಿ ಗಡಿ ಲೆತ್ತಾರ ಡ್ಯಾಡಿ ಲೆತ್ತರ ಲೆತ್ತರ ಯಾನ್ ಲೆತ್ತೆ ಮಗ ಪಪ್ಪ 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 ಕೋಪ ಎಂಚಲ್ಲ ಪಪ್ಪ ಓಡೆ ಇನ್ನ ಅಮ್ಮಡೆ ಪೋಪ ಎಂಚಲ್ಲ ಬೇ ಪಪ್ಪ ಉಂಬೆ ಮಲ್ಲತಿ ಅವು ಪಂಡ ಎಂಕಲು ಸಮಾನ ಮನಸ್ಕೆ ಇருந்து ಲೆಕ್ಕ ಇನ್ನು. ಅಂದಮೆ ಅಮ್ಮೇರೆ ನಾಯಂಬಿ ಎಂದು ಲೆತ್ತಿ ಸಾತಿಗೆ ಅಂದಮೆ ಸಮ ಸಮಾನ ಚಿಲೆ ಸುವ್ಯಾಸನೆ ಸುಸಖ್ಯ ಇಂದ ಅರ್ಥ ಆವಡು ಮಾರ್ರೆ. ಈ ಎಂಚಿನ ಬಲ್ಲ ಭಾಷೆ ಆಯ್ದುಂಬೆ ಅಂಚನೆ ಮಾತಿರ್ನೆ ಅವಕಾಶ ಸುವ್ಯಾಸನೆ ಸುಸಖ್ಯ ಪಪ್ಪ ಎಂಚಲ್ಲ ಬೇ? ಓ ಪಪ್ಪ ಇಲ್ಲಿ ಓಡೇಡಿ ಹಾಕುವಿನಂದ ಅಪ್ಪನ ಯೋ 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 ಯೋಗೀಶ ಈಯತ ಪಪ್ಪ ಅವು ಗೊತ್ತು ഞാൻ ದುಂಬೆ ಡ್ಯಾಡಿ ಬಂತೆ ಡ್ಯಾಡಿ ಲೆತ್ತರೆ ದಾನೆ ಅಲ್ತೊಂದಿತ್ತ ಏನ್ ದಾನೆ ಮಲ್ತೊಂದಿತ್ತ ಏನ್ ಓನಸ್ ಮಲ್ತೊಂದಿತ್ತೆ ಪಪ್ಪ ಅವೇ ತೂಲಿ ಎಂಚಿನ ಸಂಸ್ಕಾರ ಒಣಸು ಮಲ್ತೊಂದಿತ್ತೆ ಒಣಸ್ ನನ್ನ ಮಗೆ. ಮಲ್ತೊಂದಿತ್ತೆ. ನಿಕ್ ಬೊಕ್ಕ ಎಂಚ ಉಲ್ಲಮ್ಮ ಎಂಚ ಅಂತ ಪನ್ಪುನ್ ಪಪ್ಪ ದಾಲಜ್ಜಿ ಗರ್ಮಿ ತೋಡ ತೋಡ ಗರ್ಮಿ ಬೆಚ್ಚ ಬೆಚ್ಚ ಪುಂಡು ಬೆಚ್ಚ ಬೆಚ್ಚ ಪಂಡ ಬೆಚ್ಚ ಉಂಟು ಎಚ್ಚ ಅಪ್ಪೆ ಮಹಾರಾಷ್ಟ್ರದ ಆಯಾಗ ಮಾತ ವಿಶೇಷವಾದ ಶಿಕ್ಷಣದ ವ್ಯವಸ್ಥೆ ಹಾ. ಗುರುಕುಲ ಹೋಗ್ಬೋದು ಕಲ್ಪೌನ್ಯತಿ ಎನ್ನ ಮಗನೇ ಅನ್ನು ಎನ್ನ ಇಲ್ಲಲೆ ಹವಾ ನಿಯಂತ್ರಣದ ಉಲಾಯಿ ಕೊಠಡಿದ ಉಲಾಯಿ ಪಾಡ್ದು ಅಡೆ ಗುರುಕುಲಡ್ ಒಂಜಿ ಒಂಜಿ ತರಗತಿ ಒಂಜಿ ವರ್ಷ ಇಪ್ಪು ಹಿಡಿದ ಹೆಚ್ಚಾಗಿತ್ತು ನಾಲ್ಕು ಬಂಗ ಇಲ್ಲಡೆ ಕಲ್ಪೊಂಡು ಯಾನ್ ಇಂಬಿಯಾನು ಒಂಜೇ ತರಗತಿ 4 ವರ್ಷ ಐತೇ ಕುಳ್ಳುದು ಕಲ್ಪ ಯಾ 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 ಯಾವ್ಜಿ ದಾಯ ಒಂಜಿ ಒಂಜಿ ತರಗತಿ ಕಲ್ಪೋಡ ಐನೇನು ಒಂಜಿ ವರ್ಷಡು ಕಲ್ತದ್ದು ಮುಗಿಯುಂಡೆ ಯಾ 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 ಅತ್ತು ಅಭ್ಯಾಸ ಅವಡು ಜೋಕ್ಲಿ ಯಾ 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 ಇಂಚಿನ ಯಾವ್ಜಿ ಮಾತಿನ ಸರಿ ಕೇಂದ್ರ ಪೊಕ್ಕಡೆ ಯಾವ್ಜಿ ಅಂಚೆ ಎಚ್ಚ ಎಚ್ಚ ಕಲ್ಪುಡು ಯಾ ಯಾ ಯಾವುದು ಬಾನೋಡು ಯಾ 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 ಯಾವ್ಜಿ ಯಾ ಅಲ್ಪ ಉಂತಾರಲ್ಲಿ ಯೋ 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 ಯೋಗೀಶ ಯೋಗೀಶ ಎಂಕ್ ದಾದನ ಒಂಜಿ ಹಾ. ಆನಿ ಆಂಗ್ಲೇರು ಬತ್ತು ಬತ್ತಿ ಬೋಯ್ಕ ಹಾ. ಒಂದೊಂಜಿ ಮೂಡು ಬಾಕಿ ಆತನ ಅದ್ದತ್ತತ್ತತ್ತತ್ತ ಆಂಗ್ಲೇರ್ನ ಒಂದು ಅನುಕರಣೆ ಅಂದ ಆತ. ಆಯ್ ಪಂಡ ಐತೆ ಕಲ್ತದು ಮಾತಾ ಈ ಬೊಕ್ಕ ಅಂಚಿ ವಿದೇಶಗೂ ಪೋಪು ವಿದೇಶ. ಐಕ್ ಬೋರ್ಡರ್ ಇತ್ತೆ ಮೂಲೆ ನಮ್ಮ ಅವ ನಿಯಂತ್ರಣದ ಕೊಠಡಿದ ಉಲಾಯಿಗಳು ಒಂದು ಅಲ್ಪದಕ್ಕಲ ಅನುಕರಣೆ ಮಲ್ಪ ಏನ ಪೊಪ್ಪ ಮುಲ್ಪದಾರೆ ಏನ ಮಾಮ ಹಂಚಿದ್ದಾರೆ ಮಾಮ ಅಮ್ಮಮ್ಮ ಓ, ಮಾಮ ಮಾಮ ಅಮ್ಮ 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 ಮಾ ಅಂದ ಅಮ್ಮ ಪಂಡ ಯಾನ್ ವಿದೇಶಗೂ ಬಜ್ಜೆಯಿದ ಬೇರೆ ಬುರ ಮಲ್ತೊಂದಿತ್ತೆ ಬಜ್ಜಿ ಎತ್ತು ಪೊಪ್ಪ ಬಜ್ಜಿ ಎತ್ತು ಬಜ್ಜಿ ಬಜ್ಜಿ ಆನೆ ಬಜ್ಜಿ ಇಂಜಿನಿ ಬಜ್ಜಿ ಬಜ್ಜಿ ವಿದೇಶದಕ್ಕಲ ಬಚ್ಚಿರ ಬಜ್ಜೆ ತಿಂತೀನಿ ಅಂದ ಯಾನ ವಿದೇಶಗೂ ಮಾತ ರಫ್ತು ಮಲ್ತೊಂದಿತ್ತೇನ ಅಂಚೆ ರಫ್ತು ಮಲ್ತೊಂದು ಉಪ್ಪುನಗ ಬಜ್ಜಿ ಬಜ್ಜಿ ಸರಿ ಬಗುಲ್ ಬಜ್ಜಿ ಬಜ್ಜೆ ಬಜ್ಜಿ ಬಜ್ಜೆ ಅತ್ತು ಮಗ ಬಜ್ಜಿ ಬಜ್ಜೆ ಬಜ್ಜಿ ಬೊಕ್ಕ ಬಜ್ಜೆ. ಬೊಂಡಾ ಬೊಂಡಾ ಬೊಂಡ ಸತ್ತು ಬೊಂಡ ಬೊಂಡಾ ಬೊಂಡ. ಮಸ್ತ್ ಇತ್ತಲ್ಲ ಬೊಂಡಾ ಅದಕ್ಕೆ ರೋಡಾತೆ ಮಾತ್ರ ನಮ್ಮ ಗೆದ್ದು ಯೋಗೀಶ. ಆಂಡ್ ಯೋಗಿಸೆ ಅಂಡ ಯೋಗಿಸಿ ಯೋಗೀಶ. ಅಂಚೆ ಅದು ಪುನಗ ಆ. ಏತು ಕಲ್ತ ಮಗ ಇಂಚಿನ ಪುರ ಕಲ್ತ ಮಸ್ತ್ ದಾದ ಮಾತ ಕಲ್ತೆ ಕಲ್ತ ಪೊಪ್ಪ. ಆ, ಪುಸ್ತಕ ಎದುರ್ದ ಮಾತ. ಎದುರ್ದ ಜನಕ್ಕಲ್ದ ಎಂಚ ಎದುರ್ದಲ್ಲ ಕಲ್ತೆ ಪೊಪ್ಪ ಫಿರವ್ದಲ್ಲ ಕಲ್ತೆ ಜನಕ್ಕಲ್ದ ಎಂಚ ವ್ಯವಹಾರ ಮಲ್ಪೊಡುದು ಕಲ್ತಾನ ಸೈತಿರ್ ನಮ ಇತ್ತು ಮಾತ್ರಿ ಪೊಪ್ಪ ನಂಕ್ ನಮ ನಮ್ಮವ್ ನಂಕ್ ಅಂದ್ ಯಾವು ಅಕ್ಲ್ ನವ್ ಅಕ್ಲಿ ಅಕ್ಲಿ ಯೋ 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 ಯೋಗೀಶ ಯಾವು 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 ಎಂಚಿನ ನಿನ್ನ ಒಂಜಿ ಕೇಶ ವಿನ್ಯಾಸ ಮಾರ್ರೆ. ಎಂಚಿನ ಅಂಗಿ ಅಂಗಿ ಇಂತ ಕೈದು ಮಿತ್ತು ದೇರ್ಪೊಡ್ಚಿ ಇದು ಮಾತ್ರ ನಿನ್ ಮಾತ್ರ ನಮ್ಮ ಪಿದಯೋಗರು ಡಿಪ್ಪುನ ಪಾಡ್ರೆ ಅನ್ನ ತೂಲೆ ಆಯನ ಒಂಜಿ ತುತ್ತೈತನ್ ತೂಲೆ ಅಂದಪ್ಪ. ಪೂರ ದಾಲ ನಮ್ಮ ಮುಲ್ತಾತ್ತಿ ಅಲೆ ತೂಲೆ ಆವಡೆ ಎಂಚಲ ಆವಡೆ ಇಂದು ಅಮ್ಮೆ ಪನ್ಪಿನ ಒಂಜಿ ನೆನೆಪುಪ್ಪೊಡು ಮಗ ಯಾ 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 ಇನ್ನೇನು ಇತ್ತೆ ಯಾನ ನಿನ್ನ ಪುಗೆಲ್ಗ ಕೈಬಾರ್ದ ಪಾತಿರ್ನುದಾಯಗ್ ದಯ ಪೊಪ್ಪ. ಅಮ್ಮೆ ಮಗಕ್ಕೆ ನಂಗೆ ದಾಲ ವ್ಯತ್ಯಾಸ ಇಜ್ಜಿ ನಮ್ಮ ಒಂಜಿ ದೋಸಿನ ಕಲ್ಲೆ ಕೈತಿನ ಆತ್ಮ ವೈ ಪುತ್ರ ನಾಮ ಕ್ಷಿ ಆತ್ಮಾಯವಾಹಿ ಪುತ್ರ ಪುತ್ರ ನಾಮಸ್ಸಿ ನಾಮಸ್ಸಿ. ಪುರುಷ ಮೃಗ ಪುತ್ರ ನಾಮ ಪುರುಷ ಮೃಗತಿಯ ಎಂಚಿನ ಎಂಕಲಂದು ಆ ಪ್ರಸಂಗ ಪುರುಷ ಮೃಗತ ಅವು ಎನ್ನ ಮಗೆ ಆಯನ ಸಂಭಾಷಣೆ ಆಯನ ಶೈಲಿ ಮತ್ತ ಎಂಕ ಅಂದಾಜು ಆಪು ಅವು ಮತ್ತ ನಿಕ್ಲೆಗ್ ಗೊತ್ತಾಗ ಈಯತ್ತ ಅಮ್ಮೆ. ಎನ್ನ ಸ್ಟೈಲ್ ಮತ್ತೆ ನಿಕ್ಲೆ ಅಮ್ಮೆ ಈಯತ್ತ ನಿಕ್ಲೆ ಗೊತ್ತಾವಡದು. ಎನ್ನ ಸ್ಟೈಲ್ ಶೈಲಿ. ಶೈಲಿಯ ಶೈಲಿ ಶೈಲಿಯ. ಅವು ಒಂಜಿ ಕೂಲಿ ಹೊಟ್ಟೆ ಅವು ಪೂರ ಶಬ್ದಲು ಪೂರ ಅಂಚಿಂಚಿ ಆಪಿನ ಅಂಚಿ ಅಂಚಿ ಅಂದಾಜನ್ನ ಬಲ ಕುಳ್ಳುಗ ಕುಲ್ಲುಗ. ಪೂಪಿನ ಬರ್ಪಿನ ಏನ್ ಏನ್ ನಾವು ಮಲಕತ್ ನಮ್ಮ ಏರಿಗು ಬೊಲ್ಪು ಗೆಲ್ಲಿತ್ತದು ಕುಲ್ಲುಗ ಪನ್ಪಿರ ತಮ್ಮ ಕುಲ್ಲುಗ. ಕುಳ್ಳುಗ ಬಂಡ ನಿಂಗೇರ ಕುಳ್ಳುಗ ಅಂದ್ ಬಣ್ಣ ಎತ್ತಿ. ಮುಖ ಇಕ್ಕಿ. ಕುಳ್ಳುದು ಕಷ್ಟ ಸುಖ ಪಾತೇರ್ಗ. ಸಿಕ್ಕ ಸಾರ. ಏರ ಅವು ಸರಿ ಉಂಟು. ಅವ್ ಸರಿ ಬನ್ನಿರ, ಯಾರ್ ಸರಿ ಕುಳ್ಳುಗ. ಯಾರ್ ಸರಿ? ಐಟ್ ಬೇದ ಇಜ್ಜ. ಐಕ್ ಬೇದ ಇಜ್ಜ, ಯಾರ್ ಸರಿ ಇಲ್ಲ ಅಂತ. ಅವು ಅವಳಾಂಡ ಅವಳಾಂಡ ಅಂಜೆ. ಅವ್ ಒಂದು ಕುಳ್ಳು, ಕುಳ್ಳು, ಕುಳ್ಳು ಬಲ. ಮುಳು ಏರಲ್ಲ ಅಂಚಿಂಚಿ ಪೋಪೆರ ಬರ್ಪೆರ ದೂಕ ಹೌದು, ನಮ್ಮ ಮುಳು ಪಾತೇರ್ಗ ಹೌದಾ? ಇದು ತೆಲಿಪುನ ಹೇಗೆ? ಅಂಬೆ ಬೊಪ್ಪ. ಅಂಬೆ ಒಬ್ಬ ಮಗ ಎಂಚೆಲ್ಲ ಹೊನಾಡು. ಏನ ಕುಂತು ಎನ್ನ ಮಗೆ? ಅಜ್ಜಿದು ಪಾಡ್ದನ ಪೊಪ. ಪಾಡುವೆ ಮಗ. ಗಂಜಿಗೆ ಸುವಲ್ಪ ಪೊತ್ತದನ ಪೊಪ. ಒತ್ತವೆ ಬಾಳೆ. ಮುರಂದು ಬುಕ್ಕ ನಾದುದು ಪೊಪ್ಪ ಚೈತೆ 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 ಚೈತೆ. ಸುರು ಮಲ್ಪೆ ಮಲ್ತದ ಐನು ಓ. ದಾದನ ಸೈತದನಿಗೆ ನಾದೊಂದಿಗೆ ಹಾಯ್ ಬನ್ನಿ ಅದ. ಅವ ಆಯ್ ಪನ್ಪಿನಿ ಅಲ್ಪೊಂಜಿ ಎಲ್ಲಿ ಸೈದಿಂದ ಐನು ದೇಯ್ತಾರ ಪಪ್ಪ. ಅದ. ದೈತಾರ ದೈತಾರ. ಹಾಯ್ ಪೊಪ್ಪ ಸೈದೆ ಬನ್ನೆ ಕಾಣ್. ಪಪ್ಪ ಸೈದಿಂದ ಐನು ಮುಳು ನಮ್ಮೆ ಓ ತಿಗಲೆ ಗಂಡು. ದನಿ ಪೊಪ್ಪ. ಮಾರಿ ಪತ್ತು ನಾಯ. ದನಿ ಪೊಪ್ಪ. ಯಾನು ಇಲ್ಲ. ಅಂಚ ಮಾತ ಪನೊಚ್ಚು ಪೊಪ್ಪ ಓಟಾರ ಪಾತ್ರೆ ಗೆಂಪು ಚೈತೆ ಚೈತೆ ಚೈತೆ. ಇತ್ತ ಹಾಯ್ ಗೊಂಜಿ ಹಿಡಿತದಿಗೆ ನನ್ನ ಪೋಯಿ. ಎಕ್ಕಡು ಬಣ್ಣಗೆ ಒಂತೆ ಟೆಟ್ಟೆ ಟೆಟ್ಟೆ ಆತಿ. ಅದೊಂದು. ಇತ್ತೆ ಒಂಜಿ ಚೂರು ಎಂಚಿನ ಅಂದ್ ಒಂಜಿ ಅಂದಾಜ ಆಗ ಅಂದಾಜಾರ್ ತುಂಬಿ ಯಾನ್ ಮುಲ್ತು ಕೋಪಿನ ಅನ್ನ ಯಾನ್ ಉಂತಿ ಎಂದಲ್ಲ ಏನನ್ನ ದೀಪುಜಿ ಎಂಬಿಯನ ಯೋ ಯೋ ಯೋ. ಯೋಗೀಶ. ಯೋಗೀಶ. ಮಲ್ಪುನ ಮಾತ ಮಲ್ಪುನ ಪೊಪ್ಪ ಒಟ್ಟಾರೆ ಮಲ್ಪುನ ದೀಪನ ಪೊಪ್ಪ ಚೈತೆ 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 ಪೊಪ್ಪಂಡ ಬೇಗ ಪೋಲೆ ಪೊಪ್ಪ ಪೋ ಪೋ. ಇಕ್ಕಲು ಆಲವು ಇಕ್ಕಲ ಕಮ್ಮಿ ಮಲ್ತೀಜಿ ಮಗ. ಅವು ಪೊಪ್ಪ. ನಿಕ್ ಎಂಚಿನ ಬೋರ್ಡ್ ಐನ ಅನುಭವಿಸಲ. ಅವು ಪೊಪ್ಪ. ನಿನ್ನ ಒಟ್ಟುಗು 24 ಗುಣಿಸು 7 ಯಾನುಲ್ಲೆ. ಹಾಗೆ ಮೂರು ಚಿತ್ರ ಉಡ್ಬೋದು. ಚಿತ್ರ ಉಡುಪಾಗ ಒಕ್ಕ ಪುಡ್ಸೋದುಂಡು. ಯಕ್ಷ ಅಂದ ಗಾನದ ಚಿತ್ರ, ಯಕ್ಷಗಾನದ ಚಿತ್ರ. ಯಕ್ಷಗಾನದ ಚಿತ್ರ. ಯಕ್ಷದ ಚಿತ್ರ. ಯಕ್ಷ ಬಂಡದ ಉಂತ ಉಡ್ಸು ಮಗ ಓಡಿ ಓಡಿ ಪೋಂಡ ಏರೇರು ನಾಯಿಗೆ ಹಾಕಿಲಿಕ್ಕೆ ಆಗ್ತದೆ. ಗಾಳಿ ಆಯೈತೆ ಉಪ್ಪು ನೀ ಉರ್ಕುದವರು ಅವ ಯಾನ್ ಪಂಡಿನ ಅಂದಜಾಂಡ ಮಗ್ಗ. ಅವು ಪೊಪ್ಪ. ಐತವರ ಬೊನ್ನೆ ಬಗಪ್ಪ ಮರ ಊರ್ಕುದ ಏತು ಸಮಯ ಉಂಡೈ. ಕೋಡೆತ್ತು ಮುರಾನಿ ಕಟ್ಟಾಯಿನ. ಅಂದ. ಬೇಗ ಬೇಗ ಪೋಲ ಪೊಪ್ಪ. ವಾಯಿದೆ ಮುಗಿಯೊಂದು ಮುಗಿಯೊಂದು ಬಣ್ಣಗೆ ಇಂಚಿಂಚಿನ ಆಪೆ. ಏಟ್ ಅದ. ಏಟ್ ಪಾತೆರು ಪೊಪ್ಪ ಬೇಗ ಬೇಗ ಪೋಲ ಪೊಪ್ಪ ಐನೇರ ಕಾರಣಗ ಮುಗಿಯೋದು ಪೊಪ್ಪ ಸೈತೆ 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 ಸೈತೆ. ನಿಗಂಟು. ನಮಸ್ಕಾರ ಕೊರ್ಪೆಲ ಭಾಗವತ ನಮಸ್ಕಾರ ಚೆಂಡದಾರಿಗೆ ನಮಸ್ಕಾರ ಮದ್ದಲೆಗ ಸೈತೆ ಸೈತೆ ಸೈತೆ. ಏರಿಯಾ ನಿನ್ನ ಅಮ್ಮೆ ಉಲ್ಲೇದವು ಏಳು ಸೈತ. ಯೋ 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 ಯೋಗೀಶ. ಆಹಾ. ಯಾರನ್ನ ಬರ್ಪಿ ಯಾ ಪೋಪೆ. ಊರತಂಚನೆ ಬಲಿಪಿನಿ ಗಡಬಿಡಿ ತರ ತರ ಬಂದು ಬಂದೇನು ಗಿದ್ದೇನ ಯೋ ಯೋ ಯೋಗೀಶ ಬಡಪಾಯಿಯ ಬೆರೆ ಬಲ್ಲಿ ಆಟಲ ಕಡೆ ಮುಟ್ಟ ಬದುಕೆರೆ ಬಲ್ಲಿ ಬಡಪಾಯಿಯ ಬೆರೆ ಬಲ್ಲಿ ಆಂಡಲ ಕಡೆ ಮುಟ್ಟ ಬದುಕೆರೆ ಬಲ್ಲಿ ಕಡೆ ಮುಟ್ಟ ಬದುಕೆರೆ ಬಲ್ಲಿ ಸುಡುಪಾಯಿದೆ ಬೆರೆ ನೀಲೆ ಸುಡುಪಾಯಿದೆ ಬೆರೆ ನೀಲೆ ಮೂಲು ನಡಪಾವು ಬಡಬುದ ಬೇಲೆ ನಡಪಾವು ಬಡಬುದ ಬೇಲೆ ಬಡಪಾಯಿಯ ಬೆರೆ ಬಲ್ಲಿ ಆಡಲ ಕಡೆ ಮುಟ್ಟ ಬದುಕಿರಿ ಬಲ್ಲಿ ಕಡೆ ಮುಟ್ಟ ಬದುಕಿರಿ ಬಲ್ಲಿ ಬಡಪಾಯಿಯ ಬೆರೆ ಬಲ್ಲಿ. ಕೆಲವರು ಪನ್ಪೇರು ಪೂರ್ವ ಜನ್ಮದ ಪುಣ್ಯ ಸಂಚಯನ ಮಾನವ ಜನ್ಮಗೂ ಮೂಲ ಕಾರಣ. ಪಂಡ ಪೋಯಿ ಜನ್ಮಡು ಎಡ್ಡೆ ಬೇಲೆ ಮಲ್ತುಂಡ ನರಮನೆ ಅದು ಪುಟ್ಟುನಾಗೆ. ಸತ್ಯವು. ಅತ್ತ ಅಂದವು. ಹಾ. ನರಮನೆ ಅದು ಪುಟ್ಟುಂಡ ಮಲ್ಲೆತ್ತು. ಹಾ. ಅಂಡ ಬಡೆಪ್ಪತ್ತಡು ಪುಟ್ಟ್ಯರವಲ್ಲಿ. ಆಹಾ. ಬಡೆಪ್ಪತ್ತಡು ಪುಟ್ಟುಲ್ಲ. ಹಾ. ನಮ್ಮ ಎಲ್ಲಿ ಪುನಗನೆ ಸೈಯೋಡು ನಂಗೆ ಜವಾಬ್ದಾರಿ ಬನ್ನೆಡ ಬದುಕಿರ ಬಲ್ಲಿ. ಪಂಡ ದಯಪಂಡ ಎಲ್ಲಿ ಪುನಗ ಬಡೆಪ್ಪತ್ತಡು ಏತು ಬಂಗೊಂಡಲ್ಲ ಅಪ್ಪೆಮ್ಮೆ ಸಾಂಕು ಬೇರವಿ. ಆಹಾ. ಬುಕ್ಕ ನಮ್ಮ ಪುಗೆಲ್ಗೆ ಜವಾಬ್ದಾರಿ ಬೂರ್ಂಡ ಬಡೆಪತ್ತಿ ಎಂಚಿನ ಅಂದ್ ನಮ್ಗೆ ಗೊತ್ತಾಪನೆ ಅಪಾಗ. ಬುಕ್ಕೊಂಜುಂಡು ಪುಟ್ಟುನಗ ಬಡವೆ ಅಂಡಲ ಸೈನಗಾನ್ಲ ಶ್ರೀಮಂತ ಅವಳು. ಅವು ಪಾನೀಯರ ಸುಲಭ. ಕೆಲವರು ಪೇರು ಬಡೆಪತ್ತಡೆ ಪುಟ್ಟುನವು ಮಲ್ಲ ಸಂಗತಿ ಅತ್ತು, ಬಡೆಪತ್ತಡೆ ಸೈಪುನವು ಸಾಪ. ಆಂಡ ದಾದಾಲ್ಪನ ಮಲ್ಲೆಗೆ ಪುಟ್ಟಾಯಿನ ದೇವರು ಇಲ್ಲರತ ಆರು ಕೊರ್ನ ಆಯುಸ್ ನಮ್ಮ ಮುಳ್ಳು ಕಲೆ ಒಡೆ. ಹುಟ್ಟಿಸಿದ ದೇವರು ಹುಲ್ಲು ಮೇಯಲು ಬಿಡ ಅವು ಪನ್ಪಿನಿ ಅಂಚಂದಿ ಬಡೆಪತ್ತಡು ಒಂಜಿ ರಡ್ಡು ದಿನ ತೊಕ ದೇವರು ಬುಡಯರು ದಾನೆಲ್ಲ ಕೊರುವೆರ್ದು ಮಣಿಪಂದಗುಂಡ ಬಂಜಿ ದಿಂಜುನ ವಲ್ಲೆಗೆ ಅಂಚ ದಾದಲ್ಲ ಬದುಕೋಡತ್ತೀನಿ ಕಲ್ಲು ತುಂಬೇರ್ನ ಮಣ್ಣು ತುಂಬೇರ್ನ ಅಂಚಿ ಲೆತ್ತನ ಬೇಲೆ ಪೋಪುಣಿ ಓಲಾಪುಣು ಬಂಜಿ ನಮ್ಗೆ ಒಂಜಿಗೆ ಬಂಜಿ ಉಂಡೆ ಅಜ್ಜ ಸೆ ಪುಡ್ತಾಂಡಿ ಬೇಲೆ ಬುಡ್ದು ನಾನು ಪಿದಾಡಿ ಇಲ್ಲಡೆ ಪೋಯಿಂದು ಪಿದಾಡ್ನಿ ಏರ್ಡೆ ನಮ್ಮಡ ಪಾತೆ ನಾನು ಇಲ್ಲಲೆ ತಂಡಿ ಪೋತು. ಉರತಂಚನೆ ಬಲಿಪೆನ್ನೆ ಗಡಗಡ ತರತರ ಮಂಡಿನ ಗಿರುಂಬುಂದು ಯೋ ಯೋ ಯೋಗೀಶೆ ಯೋ ಯೋ ಯೋಗೀಶೆ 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 ಯೋ ಯೋ ಯೋ. ಓಯ್ ಭಾಗವತರೇ. ಯಬ್ಬಾ ದೇವರ ಇಲ್ಲ ಮುದ್ದೆ ಅಲ್ದು ಬಾಡಿ. ಭಾಗವತರೇ, ಏರು ಈ ಡೇಟ್ ಬರ್ತೀನಿ. ಇಂಚಿನ ಏರುಂಡು ಈ ಡೇಟ್ ಬರ್ತೀನಿ. ಏನರ ದಾಲ ಮತ್ತೆ ಪಾತೆರ್ ಪೋಡ್ಚಿ ಮಾರೆ. ಈ ಡೇಟ್ ಬರ್ತೀನಿ. ಈ ಡೇಟ್ ಈ ಡೇಟ್ ಅತ್ತೆ ನಡುಟೆ ಇತ್ತು. ನಡುಟೆ ಈ ಬರ್ತೀನಿ. ಡೇಟ್ ಬರ್ತೀನಿ. ಮಂಡೆ ಬೆಚ್ಚ ಕೆಲವು ಮರ್ಲೇರಿಗೆ ದಾಲ ತರ ಅವು ನಮ್ಮ ಲೆಕ್ಕ ಇತ್ತದಾಗ್ಲೇ ಗತ್ತ ಮಲ್ಲಗಲ ಜೋಕುಲು ನಂಕದಾಯಿ ನಮ್ಮ ನಮ್ಮ ಬೇಲೆ ಆಲ್ಬಿಡು ಪೋಪುಡು ಏರು ಇಂಚಲ ಸಯ್ಯ ನಂಗೆ ಅಗತ್ಯ ಜನ್ನಿಸೆ ಅಂಚ ಬೊಕ್ಕಡೆ ಜಿಲ್ಲೆ. ಏ ಏ ಏ ಏ ಯೋ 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 ಯೋಗೀಶ ಯೋಗೀಶ ಏನಂತ ತೂದು ತೂ ಅನ್ಲೆಕ್ಕ ಮಲ್ತು ಪೋಪಣ. ಅಯ್ಯೋ ಮರ್ಲ ಏನಂತ ತೂದು ತೂ ಅನ್ಲೆಕ್ಕ ಮಲ್ಪಣ ಮಲ್ಲ ಮಂಡೆ ಬುಡ್ಲ ಮಂಡೆ ಪೇಚಾಂಡ. ಓ ಅಣ್ಣ. ದಾಯಗಿಲ್ ಚಿನಗೇನ ಓ ಬಾಲಕೇನ ವರಾಯ್ ದಾಯಗಿಲ್ ಚಿನಗೇನ ಓ ಬಾಲಕೇನ ವರಾಯ್ ಪ್ರಾಯ ಇಲ್ಲನೆ ಕೇಳಿ ನಿನ್ನ ಬಾಲೆ ಪ್ರಾಯ ಇಲ್ಲನೆ ಕೇಳಿ ನಿನ್ನ ಆಯತತ್ತಡದೂಂಬು ಬಾಯಿ ಪಾತೆರ ಕೇಳುವ ಆಯತತ್ತಡದೂಂಬು ಬಾಯಿ ಪಾತೆರ ಕೇಳುವ ಮಾಯ ಮೆಚ್ಚುನ ಬೆನ್ನಿ ಬೆಲ್ಲ ಬಾಲೆ ಮಾಯ ಮೆಚ್ಚುನ ಬೆನ್ನಿ ಬೆಲ್ಲ ದಾಯಗಿನ ನಾವು ಬಾಲೆ ಕೇಳು ಆಯ್ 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 ಆಯ್. ಯೋಗೀಶ. ಅನ್ನಮ್ಮ ಬಾಲೆ ದಾಯಗಮ್ಮ. ಬಾಲ ಕಲ್ಲು ಬೇಡು ಕಣ್ಣು ಒಟ್ಟು ಮರ್ಲೆಕ್ಕ ಬರ್ತೀವ. ಬಾಲೆ ಬಾಲೆ ಪಣ್ಣ ನಿನ್ನ ಪುದರೆಂಚಮ್ಮ. ಕೂತಾರಿ ಎನ್ನ ಯೋ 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 ಯೋಗೀಶ. ಶಾವ್ ಪಡ್ತಾನ ಮರ್ಲ. ಬಂಗಾಂಡ ಪಣುಚಿ ಮರ್ಲ. ದಾಯಗಮ್ಮ ಯಾನು ಎನ್ನಾತೆಗೆ ಬೆಂದದು ಇಲ್ಲದ ಒಂಜಿ ಪಡಿನ ಪತ್ತೊಂದು ಪೋಪುಣೆ ದಾಯೆ ಕಲ್ದಕ್ವ. ಬುಕ್ಕದ ಏರಿನ ಪಡಿ ಪತ್ತೊಂದು ಪೋಪ ಕಲ್ವಾ ಏರಿನ ಪಡಿ ಕಣ್ಣೊಂದು ಪೋಪನ ಕಲ್ವಾ. ಓ ಪಡಿ ಬಂಡ ಎನ್ನ ದಿಲುತ್ತ ಸಂಬಳ ಐದು ಪತ್ತೊಂದು ಪೋಪುಣಿ ದಾಯೆಗಿಂಚಿನ ಪುರ ಮಲ್ಪುವ ಈ ಏರು. ಯಾನ್ ಮುಲ್ಪ ಯೋ ಯೋ ಯೋಗೀಶೆ. ಅಂದಮ್ಮ ಯಾನ್ ದಾದ ಮಲ್ತೆ. ಕುಳ್ಳುದೆ ಕಳ್ಳುದೆ ಕಣಿಕ್ ಪಾತೆದು ಪೋಯ. ಅದು ಈ ಮುಳ್ಳು ಕುಳ್ಳುದ ಈ ಏರ್ದೆ ಗೊತ್ತು ಜತ. ಏರ್ಲಿ ಗೊತ್ತಿಜಿನ ನಮಸ್ಕಾರ ಕಡೆ ಸೈಪನ ಮಲ್ಲ. ನಮ್ಮ ಬಾಲೆ ಯಾನ್ ನಿಂದ ದಾಯೆ ಪಾತೆರುಡು ಎಂಕ್ ದಾದ ನಿನ್ನ ಗುರ್ತುಂಟು ದಾ ಲಜ್ಜಿ ಯಾನ್ ಎನ್ನ ಸಂಬಳ ಬತ್ತೊಂದು ಪೂಪುಣೆ ಅಂಚಿ ಬುಕ ನಿಂದದಲ್ಲ ಪಾತೆರ್ನ ತಿಂಗದಲ್ಲ ಪೋಡಿ ಲೆಜ್ಜಿ ಬಿಡು. ಏಯ್ ಈ ಏರ ಸುರುಕು ಸುರುಕು ಪೋಡಿ ಜಿಂಡಲ ಪೋಡಿ ಲೆಕ್ಕನೆ ಚೋಜಾಲ. ಎಗ್ ತೆರಿಯಂತಿನ ತೆರಿಪಾವನ ಪೂರ ತಾಡಿ ಸರ್ಪ ಮೂಳಿಂಚ ತುಳು ಬರೆವಂತಿನ ಕತೆ ಮಾತೆಂದು ಹೋದವ ಏರಿಂಚ ಮೂಳಿಂಚ ಯೋ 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 ಯೋಗೀಶೆ ಯೋ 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 ಯೋಗೀಶೆ ಯೋಗೀಶೆ ಯೋಗೀಶೆ. ಯೋಗೀಶೆ. ಒಂಜಿ ಬುಡೆ ಫೋನ್ ಮರ ಅತ್ತ ಎಂಕಲ್ನೂರು ಯೋಗೀಸ್ ಇಲ್ಲ ಸರಿ ಇಲ್ಲ ದೇವರ್ಲ ಕೊಂದ ನರಮ್ಮನಿ ಈ ಯೋಗೀಸಾಗ ದಾನೆಂಚಾಯಿ ಯೋ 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 ಯೋಗೀಶೇ ಚುರುಕು ಚುರುಕು ಪೋಡಿ ಜಿಂಡಲ ಪೋಡಿ ಲೆಕ್ಕನೆ ತೋಜಲ್ಲ ತೂನಗ ಒಂಜಿ ಸಪ್ಪುರ ಸಪ್ಪುರ ಸಪ್ಪುರಂತೆ ತೋಜುವ ಒಟ್ಟರೆ ಮರಲೆ ಲೆಕ್ಕ ಪಾತ್ರೆ ಕೆಪ್ ತಗಂಡೆ ಸೈತೆ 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 ಮರಲ ಬೆಳಿಗ್ಗೆ ಬಚ್ಚಿಗೆ ದಾಸಿನ ನಂದಲ ಕೇಳಲ ಒಂಜಿ ಪಾದರ ಊರುಯೋ ಗಂಜಿಯ ದಾಸಿನ ಓ ಬಂಚಲ ಗಂಜಿಯ ದಾಸಿನ ಬಂಚಲ ನರವಾಣಿ ಮಂದರೆ ಏನು ಎಂಕ್ ನೋಚೆಂಬೆ ಪೊಪ್ಪ ಬೊಕ ಇಂಚ ಬಂಡ ನೋಪಂದೆ ಬಿಡುವೇನೆ ಹಣೆ ಬರಗಟ್ನೆಯ ಜನೆ ಬರ ತೇರಿ ಚಟ್ಟೆ ಕಂದಡಿ ಚಟ್ಟೆ ಕಂದಡಿ ಒಟ್ಟಾಲ್ ತೋಡು ಇರೇನು ತೂಕುನ ಈತು ದುನ್ನಜ್ಜ ದುನ್ನಜ್ಜ ಎನ್ನ ಮಗನ ಮಿತ್ತು ಕೈ ಬಾಡಿ ಎನ್ ಕೈ ಪಾಡ್ವನ ಏರ್ನ ಮಗೆಲ ಪಾಪದೇರಿ ಬೆಂದದವನ ಹೊರ ಮಂಡೆ ಕಲ್ದಕ್ಕೆ ಕುಡಿ ಆಯ ಎನ್ನ ಮಗೆ ಅಮ್ಮೆ ಸಾರಿ ಇತ್ತನ ಮಗೆ ಸಾರಿ ಆಯ ಕಲ್ಲು ದಕ್ಕುವೆ ಈಜಿನ ಪಾದ ಕಲ್ಲು ನಿಕ್ ತರಕ್ಕೆ ಬಾಳ ಎನ್ ಕಲ್ಲು ಜಕ್ವೆ ನಿಕ್ ಮಣ್ಣು ಜಕ್ವೆ ಎನ್ ಕಾಕೊನೆ ನೇ ಕೈ ಪಾಡೋಣ ಆಯ ಗಾತ ಸ್ವಾತಂತ್ರ್ಯ ಕೊಡ್ತವೆ ಒಟ್ಟೆ ಕನ್ನಡಿ ಸರಿ ಒಟ್ಟೆ ಕನ್ನಡಿ ಅತಿ ಚಟ್ಟೆ ಕನ್ನಡಿ ಇನ್ನು ಬಂದರೆ ಚಟ್ಟೆ ಕಂದಡಿ ಚಟ್ಟೆ ಕನ್ನಡಿ. ಚಟ್ಟೆ ಕಂದಡಿ ಕನ್ನಡಿ ನಿನ್ನ ಒಂಜಿಗ್ ಸರಿ ತಿನ್ನಿಯರೆ ಗಂಜಿಗ್ ಗತಿಗೆಟ್ಟು ಬರ್ಪಿನ ಕಲೆಕ ತೋಜೊಂದುಲ್ಲ ಮಾರೆ ಎಂಗ್ಲ ಪಾಪದಗ್ಲ ದಾಯಿ ಪಾಪದಕ್ಲ ಎನ್ನ ಮಗನ ಸಾಧ್ಯ ಎನ್ನ ಮಗನ ಮಿತ್ತೆಂಚ ಕೈ ಪಾಡಿಯೆ ఆయన ಪುದಾರ್ ಎಂಚ ಎದುರು ಬಲ್ಲಮೆ ಓಡೆ ಬಿರ ಬಿರ ಬೋಪ ಯೋಗೀಶೇ ಯೋಗೀಶ್ ಎಂದು ಪುದಾರ್ ವರೆಯರ ಕಾರಣ ಗೊತ್ತುಂಡ ఆయన ಶೈಲಿ ತುಯನೆ ಪೋರ್ಚುಗೀಸೇರ್ನ ಅಂಚ ಪೋರ್ಚುನ್ನು ಪೋರ್ಚುನ್ನು ದೆತ್ತಿನಿ ಗೀಸೇರ್ನ ಪಾಡ್ದಿನಿ ಎನ್ನ ಯೋ ಪಾಡ್ದೆ ಆಗ ಯೋಗೀಸೆ ಯೋಗೀಶ. ಪೋರ್ಚುಗೀಸೆ ಇಜ್ಜಿ ಯೋಗೀಸೆ ಮಗೆಡ್ಲವ ಅಮ್ಮೆತ್ತು ಅಮ್ಮೆ ಮಗಡ್ಲಲ್ಲ ಮರ್ಲೆ ಅಮ್ಮೆ ಪೋರ್ಚುಗೀಸೇರೆ ಅಕಲೆ ಬೇಜಾರ ಯಾರ ಬಲ್ಲಿ ನಮನ್ ಉಡುಪಿರು ಇಜಿನ ಅಕ್ಲೆ ఆయన ಶೈಲಿ ಅವು ಎನ್ನ ಸ್ಟೈಲ್ ಪೋರ್ಚುಗೀಸೇರ್ನ ಶೈಲಿ ಅಂಚ ಯೋಗೀಸೆ ಪೋರ್ಚುನು ದೆತ್ತಿನಿ ಗೀಸೆ ಅಂಚ ಗೀಸೆಲ ಎನ್ನ ಯೋಲ ಯೋಗೀಸೆ ನಾ ನಿಗ್ಲು ಫಾರ್ಚೂನ್ ದೆಪ್ಪುಲೆ ಅತನ ಬೊಕ್ಕೊಂಜನ್ ದೆಪ್ಪುಲೆ ಇಸ್ಲೆ ಪಾಪದಗ್ಲು ದಾಯನ್ನ ಕಲ್ದಪ್ಪ ಪಾಪದಕ್ಕಲಂದು ಎನ್ನ ಎಂಗ್ಲ ಅವಳು ಸಾಧಿನೆ ಪೋನಾಗ ಏನ್ ಬೆಂದದ ಎನ್ನ ಆತೆಗೆ ಪೋಪುಡೆ ಅಂದ ಒಂಜಿ ಕೈಟು ತಾಟಿ ಆಪುಣೆ ಒಂಜಿ ಕೈಟು ತಾಟಿ ಆಪುಣಗೆ ಎನ್ನಿ ಒಂಜಿ ಕೈಟ್ ಲೋಟ್ ಒಂಜಿ ಕೈಟು ತಾಟಿ ಆಪುಣೆ ರಡ್ಡು ಕೈ ಬೊಟ್ಟುನ ಮಾತ್ರ ತಾಟಿ ಆಪುಣ ಆಪುಣ. ಈ ದಾದಾನ್ಲ ಒಂಜಿ ಉಪ ತಾತೆ ನಾ ಒಂಜಿ ಕೈಟ್ ಚಪ್ಪಾಲೆ ಆಪುಜಿ ರಡ್ಡು ಕೈ ಸೇರ್ಂಡ ತಪಾಲೆ ಆಪುಜಿ. ತಾಪಾಲೆ ಆಪುಂಡ ಈ ದಾದಾಲ ಉಪದ್ರ ಮಲ್ತುಪ್ಪು ಅಂಬಿ ಎಂಗಿನ ಲೆಕ್ಕತ್ನ ಫಾಫಾ ದಾಯಗ ಓಕೆ ಫಾಫಾ ಅಲ್ಲ ಏನ್ ಪಾಪದ ಯಾನ್ ಫಾಫಾ ಮುತಿವ ಇಂದು ಪಾಪ ಅಂದು ತಿಂದು ಈ ನಮ್ನೆ ದಿಕ್ಕು ಪ್ರಾಯ ತನ್ನಿ ದಾಗಿ ಇಂದು ಬಲತ್ತದಂತಾಲ ಬಲತ್ತಿನೆತ್ತು ನಿಂದ ಪೆತ್ತಾಗ ವಾಡ್ನ ಪುಂಡಿ ವಾಡ್ನೋಣ ನಿನ್ನ ಮೇರ ದುಡ್ಡು ಬಳತದೆ ನಮ್ಗೆ ಮೂಜಿ ಕಷ್ಟ ಅಂದ ಆಯನ ಮೇರ ದುಡ್ಡು ಎಂಚ ಆತಿ ಎನ್ನ ಮೇರ್ನಿ ಆಯ ಎಂಚೆ ಬುಲ್ಲ ಮಲ್ಪ ಪುಲ ಬಣ್ಣದ ಯಾನ ಸ್ವಾತಂತ್ರ್ಯ ಕೊಡ್ತ ಮಾರಾಯ ಪಪ್ಪ ಕಲ್ಲು ಕೊರ್ಲೆ ಪಪ್ಪ ಈರು ಈರು ಶ್ರೀಮಂತೆ ಇನಿ ಎಲ್ಲ ಸೈಪುನಟುಲ್ಲ ಈ ಪಪ್ಪ. ಪೂರ ಬಲ್ತಾತ ನಿನ್ನ ಕಲ್ಲು ಕೊರ್ಲೆ ಪಪ್ಪ ಈ ಡಜ್ಜೆ ಕಲ್ಲು ದೇವರೇ ಕಲ್ಲು ಇತ್ತಿನ ಕೊರ್ಲೆ. ಈರು ಕಲ್ಲು ಮೂಲೊಂಜಿ ಕಲ್ಲು ಉಂಡವ್ವ ಅವತ್ತು ಪಪ್ಪ ಅವು ಐಕ ಅವು ಕಲ್ಲ ಐನೇ ಮರ್ದೇತು ಜರ ಯಾವುದೇ ತೊಂದ್ರೆ ಇನ್ನೆಲ್ಲ ಅವು ಪಿಂಡದ ಕಲ್ಲು ಮೂತ್ರಕೋಸಡು ಒಂಜಿ ಕಲ್ಲು ಉಂಡು ಅವು ಬುಚ್ಚು ಪಪ್ಪ ఆయన ಮಂಡೆಗೆ ಹಾಕ್ಯಾರೆ ಮಂಡೆ ಗೊರ ಹಾಕ್ಯತ್ತ ನನ್ನ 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 ಕಲ್ಲು ಹಾಕೊಡು ನಿಜ್ಜಿ ಸೆಡಿನ ಯಾವು ಸೈಪೆ ಅಂತ ನಿಗ್ಲು ಮಲ್ಲಕಲನ್ನ ನಿಗ್ಲು ಈಗ ಮಾತಲ್ಲ ನಿಗ್ಲು ಬಣ್ಣವೇ ಸರಿ ಎಗ್ಲು ಮಲ್ಲ ಆಂಡ ಎನ್ನಲೆ ಕೊಂದ ಪಾಪದ ಸಾಧಿ ನಡಪೇರು ಜೆನ್ನೆಟ್ಟೆ ಪೋಚ ಎನ್ನ ಮಗೆ ಇತ್ತನ ಸಾಧ್ಯ ಬೋಡು ಇಲ್ಲ ಉಳ್ಳಲೆ ಎನ್ನ ಮಗೆ ಇತ್ತನ ಸಾಧ್ಯ ಬೋಡು ತಾನೆ ಪಕ್ಕ ಇಡೀ ಸಾದಿನ ಕ್ರಾಯಗದೆ ತೊಂದು ಎಲ್ಲದಾನಿಗೆ ಹೆಣ್ಣು ಪುದಾಡು ಬರೆಪವನ ಜನ ಯೋಗ್ಯತೆ ತಾಕತ್ತುಂಡು ಬ್ಯಾಂಕ್ ಪಿರವಡ ಪಿರವದ ಮೇಟ ಆಮೇಟೆ ಫೋಂಬೆ ಓ ಚಟ್ಟೆ ಕಂದಡಿ ಏ ಪುರ್ಸಿಂಗ ಅರ್ಥ ನಾನು ಪಣ್ಣ ಅರ್ಥ ಅಂಡ ನನ್ನ ಮಿತ್ತಿ ಎನ್ನ ಮಗನ ಮಂಡೆ ತುಲ್ಲಿ. ಮಂಡೆ ಅವು ಎಂಚಿನೆ ನೆತ್ತೆರಿಜೆ ನಿನ್ನ ಮಂಡಿ ಇಜ್ಜಿ ನೆತ್ತೆರ್ನೇನು ದೆಟ್ಟು ಪಪ್ಪ ಮೇನನ್ ಗೆಂಚುಜಿ ಪಪ್ಪ ಅಂದ ಏನೇನ ಎನ್ನ ಮಗನ ಯೋಗ್ಯತೆ ಇಜ್ಜಿನ ನಿನ್ನ ಅಂಚಿನ ಹಣೆ ಬರದಾರೆ ಎನ್ನ ಮಗೆ ಒಂಜಿ ಕಡೆಟ್ ಕುಳ್ಳು ತುಪ್ಪ ಎಂದಾನಾಗ ಓ ಅಣ್ಣ ಈ ಆರ್ನ ಮಗೆ ಅತ್ತ ನಮಸ್ಕಾರ ಬಾರ್ದು ಪೋಪಿನ. ಅನ್ನ ಮಗೆ ಅತ್ತ ಬಡ್ಡಿ ಇಂಕೊತ್ತುನೆ ನಿನ್ನ ಅಮ್ಮೆ ಆಯ್ತಾ ಇತ್ತೆ ಗೊತ್ತಾಯ್ತು. ಕೇನುಚ್ಚ ಕೇನುಚ್ಚ? ಎಂಟ ಈ ಅಂಚಿ ದುದು ಪಾಂತೇರು ಮಟೆ ರಟ್ಟು ನಿನ್ನ ಮೋನೆ ಕೇನುಚ್ಚ ದುಷ್ಟ ಕೇನುಚ್ಚ ಏನು ಗೆನ್ಪಂದೆ ಪೋಪ ಮೊದಲ ತಾನೆ? ಗೊತ್ತು ಜನ ಗೊತ್ತಾಯ್ತಾ? ತಪ್ಪಣೋನು ತಪ್ಪಣ್ ತಪ್ಪಣ್ ತಪ್ಪನ್ ಪಂಡ ಆಪುಚಿಂಬೆ ಬಕ? ಏನು ಕಾರ್ಪ ಪೋ ಕಾರ್ವತ್ತೆ ಎನ್ನ ಮಗನ ಎನ್ನ ಮಗೆ ಬಡ ಅಂಚ ಅಯ್ಯೋ, ಅಯ್ಯೋ, ಅಯ್ಯೋ. ಯಾನ್ ಎಂಚನ ಏನಾದ್ರು ರಡ್ಡು ಪಟ್ಟು ಬಿತ್ತೆ ಎನ್ನ ಮಗೆ ಹತ್ತು ಪೋ ಕಾರ್ವತ್ ಪೋ ಪಾಪ ತಗಲು ನೀ ನಮ್ಮ ಪಾಪ ದಕ್ಕಲು ಸಾವು ಬಲ್ಲಾರ ಸಣ್ಣ ನಿಕ್ಲೆ ನಿಕ್ ಬಗ್ಗೆ ಸಂಕಟ ನಿಂದ ಫಸುನ್ ಪತ್ತು ಕಾರ್ವತ್ತು ಅವು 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 ಇಂಚಿ ಗುರಿಯ ಪತ್ ಅವು ಆನಿ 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 ಪೊಲಿನಿ ಒಂದು ಏನ ಆ, ಹಾ. ನಂದು ಅದೇನು ಹತ್ತು ಎರಡು ಸತ್ಯ ಆನಿ ಪೊಲಿದ್ರು ಅವು ಓ ತಪ್ಪಣ್ ಅವ ನಾನು ಈ ಸಾಧ್ಯ ಬರೋಡ್ಸಿ ಈ ಸಾಧನೆ ನಾನು ದೆತ್ತೊಂದಾತನು ಅರ್ಥಾನ ಕೆಪ್ತಂಡೆದುವೆ ಮಸೆಂಡ ದುಡ್ಡು ಕೊರ್ಬೆ ಏನು ದುಡ್ಡು ಕೊರು ಈತ ಈ ಕಲ್ಲಡ ಹಾಕ್ಯಾನ ಈ ಜೋರ್ ಮಾಡ್ತಾನೆ ಒಂಜಿ ಕೈನು ಐನೂರು ಪಪ್ಪ ಒಂಜಿ ಕಲ್ಲು ಏನ್ ಸರ್ತಿ ಕಲ್ಲಡ ಹಾಕಿ ರಡ್ ಸರ್ತಿ ಆಯ್ನೆ ಕಲ್ಲಡ ಹಾಕುದು ರಡ್ಡು ಸರ್ತಿ ಐನೂರು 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 ಇದ್ರಾಗ ಒಂಜಿ ಸರ ಕೊರ ಒಂಜಿ ಕಲ್ಗೆ ಐನೂರು ಒಂಜಿ ಕಲ್ಗೆ ಐನೂರು ರಡ್ಡು ಕಲ್ಗೆ ಅವು ಮುಲ್ಪದ ಕಲ್ಲು ಪಪ್ಪ ಬೊಲ್ಲು ಕಲ್ಲು ಅಲ್ಪದ ವಾಸ್ತಿ ಒಂಜಿ ಕೆಂಪು ಕಲ್ಲು ಸಮೇತ 38 ಮುಗುದಿ 45 ಒಂದು ಅಂಚಿಂಚಿತ್ತಿನ ಕಲ್ಲತ್ತು ಒಂದು ಬೊಲ್ಲು ಕಲ್ಲು ಒಂಜಿ ಕಲ್ಲು 500 ಏನಕ್ಕೆ ರಡ್ಡು ಕಲ್ಲಿಗೆ ಒಂಜಿ ಸರ ಕೊಟ್ಟು ಮರ್ಯಾದೆ ಪಪ್ಪ ಜಲ್ಲಿ ಕಲ್ಲು ಜಲ್ಲಿ ಕಲ್ಲು ಅಣ್ಣ ಯಾನಿ ಆ ಎಂಕ್ ದಕ್ಕದ ನಿಕ್ಕ ದಕ್ಕ ಯೋಗ ನಿನ್ನ ಯೋಗ ಇಜಿನ ನಿನ್ನತಿಗೆ ಪೋತು ಆ ಕಲ್ಲು ನಿನ್ನ ಮಂಡೆಗೆ ಬೂರೋಡು ನನ್ನ ನಿಕ್ಕ ಏತು ಯೋಗ ಬೋಡಿ ಮರ್ಲೆಲ್ಲ ಕಪ್ಪಾತೇರೆಲ್ಲ ಕಾರ್ದು ಪತ್ತು ನೆಲಕ್ಕೆ ಹಾಕುವೆ ಮರ್ಯಾದೆ ಕಾಸು ಕೊರ್ಪಡ ಕೊರ್ದು ಮುಳ್ತ ನಡ್ ಸೈತೆ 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 ಕಾಸು ಒಂಜಿ ಸಾರ ಕೊರು ಸೀದಾ ಪೋ ಸೀದಾ ಪೋ ಎಲ್ಲ ಇನಿ ದಕ್ಕನೆಗೆ ಎಲ್ಲ ಕೊರಂಡ ಇಚ್ಛೆ ಮರ್ಯಾದೆ ಕೊರ್ದು ಸೋಂಕಾವು ಮಗ ಕಾಸು ಕೊರ್ಬೆ ಕೊರು ಓ ಇದು ಎಡ್ಡೆಗತ್ತು ರಡ್ಡು ದಿನ ಬೇನೋಡಣ್ಣ ರಡ್ಡು ದಿನ ಬೇನೋಡು ರಡ್ಡು ದಿನ ಬೆಂದಾಣ ರಡ್ಡು ದಿನದ ಬೇಲೆ ಜನಕ್ಕೆ ಅಂಚತನೆ ಬಡವು ಬಾಜಲ್ ಕಟ್ಟದು ಬದುಕೆರ ಬಡದು ಕೂಲಿ ಬೆಲೆ ಅಲ್ಪಣ ಇಂಚನಿಗಳು ನೆತ್ತಿರು ಇಪ್ಪರಲ್ಲಿ ನೆತ್ತಿರು ಐತಿ ಇಂದು ಧರ್ಮ ಮನೋಧರ್ಮ ಅಂತ ಮಲ್ಲಗ್ಲು ಮಲ್ಲಗ್ಲು ಇಂದು ಮನೋಧರ್ಮ ಮಗೆ ಹಾಕಣ ಈ ಶೈಲಿ ನಿನ್ನ ನಿನ್ನ ಕೇಶ ವಿನ್ಯಾಸವನ್ನು ಈ ಶೈಲಿ ಮಲ್ಪೋಣ ನನ್ನ ಬರೋಡ್ಸಿ ನನ್ನ ಬತ್ತಲ ಒಂದು ಒಂಜಿ ವೇಳೆ ಆಯ್ ಕಲ್ಲಡ ಹಾಕಿ ಅಂದ 500 ಕೊರಡವ ಐನೂರು ಕೊರ್ಚ ನೀ ಕೊರ್ಪುನೆಟ್ ಖರ್ಚು ಕೊರ್ಪ ಕೊಡದಿಟ್ಟು 500 ಕೊರ್ರೆ ಉಂಡತ ನಿಕ್ಕೆ ಕಲ್ಲುಲ ದಕ್ಕುನು ನಿಕ್ಲಿ ಕಾಸುಲ ಕೆನ್ನು ನಿಕ್ಲಿ ಅವು ಮುಲ್ಪದ ಕಲ್ಲ ತುಂಬೆವು ಅವು ಅಲ್ಪದ ಕಲ್ಲು ಮಂಚ ಕಲ್ಲದವು ದೇವೇರು ಮೆಚ್ಚಿನ ದೇವೇರು ಮೆಚ್ಚು ಮಂಚ ಕಲ್ಲದ ಕಲ್ಲು ಅವು ಖಾಲಿ ಕಲ್ಲ ತುಂಬೆವು ಅವು ಕಾಸಿದ ಕಲ್ಲು ಕಾಸಿದ ಕಲ್ಲು ಕಾಸಿದ ಕಲ್ಲು ಮಂಚ ಕಲ್ಲದ ಆಯ್ನಾತು ಬೇಕ ಮಂಚೊಗೆ ಹಾಕ್ಲೆ ಕಾವಡ್ ಮಂಚು ಕಾವಡ್ ಮೇ ಮಂಚು ಕಲ್ಲಾಪನ ಮರಲ ಮರ ಮರತ ಏರಲ್ಲ ಒರಿ ಮಂಚೋ ಹೋಗ್ಲೆ ಕಾವ ನನ್ನವರ ಈ ಸಾಧನೆ ಬರೋಡು ಒಂದು ವೇಳೆ ಈ ಸಾಧನೆ ನನ್ನವರ ಬತ್ತಂದ ಕಲ್ಲದಕ್ಕೆ 500 ಕೊರೋಡು ತೀರಾ ತೀರ ಬತ್ತಂದ ಕಲ್ಲದಕ್ಕೆ ಸೀದಾ ನಿನ್ನಾತಿಗೆ ಕಲ್ಲದಕ್ಕೆ 500 ಕೊರೋಡಿ ಕಲ್ದಕ್ಕನು ನೀಕಿಂದ ಮೆಚ್ಚಾಜೆ ಬರ್ಪ ಮಾತಿರಗಳು ದಕ್ವೆ ಮಾತಿರಲ್ಲ ಐನೂದಲ್ಲಿದ ಐಕ್ ಕಲ್ಲು ಪೆಜ್ಜಿ ದೊರ್ರ ಬೇಲೆ ಜನ ಬಡ ಇರ್ನು ತಯ್ಯ ಕೊರ್ನು ಇರ್ನು ತಯ್ಯ ಕೊರ್ರು ಏರು ಆಗ ದಕ್ಕೆರ ತೀರುಂಡು ಏನು ಪೆಜ್ಜು ನೇರ ಪೂಜೆ ಕಲ್ಲು ಪೆಜ್ಜರಿ ಬತ್ತನ ಎನ್ನ ಮೇರಿ ನೋಡಿ ಕಡಪು ಓಡಿ ಕಡಪು ಬಕ ಯಾನ್ ಪೆಜ್ಜಿದು ಕೊರ್ಪುನಿ ಎತ್ತಿ ಬಕ ಓ ದೇವ ಎಂಗಾಯ್ತು ಪಟ್ಟ ನೇರ ಉಂಡು ಮಾತ ಕಾಲಿ ಜಲ್ಲಿ ಕಲ್ಲು ಮತ್ತೊಂದು ಅಮ್ಮೆ ಮಗೆ ಅದ ರೆಡ್ ಕಲ್ಲು ಒಂಜಿ ಸಾರಂಬೆ ದಿನೊಟ್ಟಿ ಏತ್ ಕಲ್ದಕ್ಕ ಅವರನ್ನ ದಕ್ವ ಮತ ಮತ ನಾಲ್ ಜನ ಥೂ ಬುಕ್ ಏತ್ ಕಲ್ ಬುಡ್ನು ಗೊತ್ತಾಪುನ ಇದು ಇನಿ ಎಂಕ್ ಪಾಪದ ಕಲ್ದಕ್ಕದು ಏನಡ ದುಡ್ಡು ವಸೂಲಿ ಮಲ್ತಾರತ್ತ ಇಂದು ಪೋಂದ ನಿಗ್ಲೇಗ್ ಒಂಜತ್ತನ ಜನ 4 ಜನ ಒಯ್ಯ ಓಲಾಲ್ನ ಉಂತಾದ ಕಲ್ದಕ್ಕು ಇಂದು ಪೋವು ನಿನ್ನ ಇದೇ ಗಾಯ ಐನ ರಡ್ಡು ವರ್ಷ ಪವನ್ ಅವ 4 ಪುಳಿಗೆ ಬಾಡೈಕಿ ಓ ಓ ಬಾಯನ ನೂಲ ಉಂಡೆಲ್ಲ ಉಂಡು ಪೊಳ್ಳಿಯರ ಬೋಡ ವಡೆ ಬಲ ಕುಡುಂಜಿ ಕಲ್ಲದಕ್ಕ ಕುಂಬಳದಲ್ಪ ಏರ್ ಪಪ್ಪ ನಮ್ಮಿ ನಾರಾಯಣಿ ಬೊಕ ಈರ್ ನಮ್ಮಿ ಏರ್ ಪಪ್ಪ ಅವೆನ್ನ ನಾರಾಯಣಿ ಒಂದು ಒರಿಯ ಪುಣ್ಯ ಲೋಕಡು ಒರಿಯನೆ ನಾರಾಯಣ ಅಂಡತೆ ಇದ ಈಶ್ವರ ಒಂದು ಒರಿಯ ಈಶ್ವರೇನಾ ಏರ್ ಪೋ ಇದು ಒಂಜಿ ದೇವರಿಜ್ಜೇರೆ ಒರಿ ಕೊಡಬದ ಒಡಿಜ್ಜೇನ ಈಶ್ವರ ಸರ್ವಲೆಲ್ಲ ಕಪಾತೆರಂಡ ಕಾರ್ಡ್ ಪತ್ತ ನಿಲಕ ಎಂಕಲನ ಸೈತೆ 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 ಯಾನ ಐನೂರು ಕೊರೆ ಯಾನ ನೂದೆ ಬಲೆ ಬಲೆ ಅವು ಎಡ್ಡೆ ಬೆಲೆ ಎಡ್ಡೆ ಎಡ್ಡೆ ಬೆಲೆ ರಡ್ಡು ಕಲ್ಲು ಒಂಜಿ ಸಾವಿರ ರಡ್ಡು ಕಲ್ಲು ಒಂಜಿ ಸಾವಿರ ಕುಲ್ನಡೆ ಐಚ ಮಾರೆ ಅತ್ತ ನನ್ನ ನೆಚ್ಚಿನ ಕಲ್ಲು ದಿದ್ದು ಕುಲ್ಲೆ ಪಪ್ಪ ಎಲ್ಲ ದಿಮ್ಮ ಒಂಜೇ ಪೆಟ್ಟಿದ್ದು ಅವ ಅಕ್ಲ ಜೀವನ ಪರ್ಯಂತ ಆ ಗಾಯ ಮದ ಪೆರೆ ಪೈರಿ ಇರುಲ್ಲರ ತಲೆ ಹೆಚ್ಚು ಕಮ್ಮಿ ಅಂಡೆ ನಲ್ಲೆಪ್ಪು ಅತ್ತೆ ಅವ ಅವು ಪಪ್ಪ ಅಪ್ಪಗ ಪೋಯತ್ತೆ ನಮ್ಮ ಪೋಯಪ್ಪ ಸರ ಸರ ತಿರುಗಿದ್ದು ಬಿರಿ ಬಿರಿ ಪಣುವಿನ ಬಾರಿತ ಗೌಜಿದ ಔಳುಂಟ ಯೋ ಯೋ ಯೋಗೀಶೇ ಬಾರಿ ಕೈಕಾರು ಸುಖ ಎತ್ತಿನ ಬೆಂದುದಲ್ಲ ತಿನ್ನೋಳಿಂದ ಐಕ್ಲ ದೇವರಿಂಚ ಮಲ್ಪೋರತ್ತ ಅತ ಪ್ರಪಂಚಡು ಮಲ್ಲಗ್ಲಿ ಏತ್ ಜನ ಇಜ್ಜೇರು ಓಟೆ ಬುಡ್ಪುಣಿ ಅಮ್ಮೆನೆ ಮಗ ಕಾನಮನೆ ಸಹಕಾರ ಕೊರ್ಡ ಓಟೆ ಬುಡ್ಪುಣಿ ಕಾರ್ಯಕ್ರಮ ಏರ್ ಬನ್ನಿ ಮುಂಡಸತಿ ಅವೇ ಪೆಟ್ಟಾಯ್ನು ಅವ ಕಲ್ದಕ್ಕೆ ಕಾಯ ಅಂದೆ ರಡ್ಡು ಸತಿ ಮೂಲೊಂಜಿ ಗುದ್ದುರ್ಲೆ ಕಾತಂದು ಇತ್ತು ಬಾತಂದ ಪುಟ್ಟೇರ ಯಾನಂದೆ ಕೋಡೆತ್ತ ಮುರಾಣಿಂಜಿ ಬಾರಿ ಮಲ್ಲಾರ ನಡೆ ಬೇಲೆ ಪೋಯಿ ಅದು ಕಲ್ಲಂದವು ಅಂದ ಕಲ್ಲಿ ಸತ್ಯ ಸತ್ಯ ಕಾಕಜಿ ದುಂಡೆ ಅತ್ತದ ಅತ್ತಪ್ಪ ಅಂದೆ ಆಯ ಓಡಿ ಮುಟ್ಟ ಬುದ್ಧಿವಂತೆ ಮರ್ಲೆಗಿಂಡ ಕಲ್ಲು ನೂಲಾಯ್ದಿದ್ದು ಕಾಕಾಜಿ ಸುಂದುನಿ ತರೆ ಸುತ್ತ ಒಂತೆ ಸಮಯ ಅಂದೆ ನಂದ ಹಂಗಂದ ಅನ್ನ ಮತಿ ಭ್ರಮಣೆ ಅತ್ತಂಗಿ ಕೋಡೆತ್ತ ಮುರಾಣಿಂಜಿಕ್ಕೆ ಮಲ್ಲಾಕುಲಾಡಿ ಬೇಲೆ ಪೋಯಿ ನಿನ್ನ ಜಾತ ಕೂಡ ಆಯನ ಪುದರು ಬರೆದಿತ್ತಿನ ದಾನೆ ಮಲ್ಪೆ ಆತಿ ಯಾನು ಮುರಳಿಂಜಿಕ್ಕೆ ಬೇಲೆ ಪೋಯ ಉಂಡೆ ಅವಳು ಪಾಪ ಆರ್ ಎಂಕ್ ಸಂಬಳ ಅತ್ತಂದಿಂದ ಯಾರನ್ನ ಪರತ್ತ ಅಂಗಿ ಸಮೇತ ಹೆಂಗ್ ಕೊಡ್ತೇವೆ ಈ ಬೆಂದು ತಿನ್ಪಣೆ ಅತ್ತಮ್ಮ ನಾನದೆಲ್ಲ ಬೇಲೆ ಎತ್ತಿರ ಪನ್ಪೆ ಐಟ್ಲನೆ ಎತ್ತಿರಾನೆ ಅಂಚಿನ ಪುರ ಎಡ್ಡೆಂದ್ರ ಮಲ್ಲಕ್ಕಲ್ಲ ಉಳ್ಳೇರು ಐಟ್ ಇಂಚಿನ ಕೆಲವು ದೆತ್ತು ಪಾಡ್ನ ಉಳ್ಳ ಆತ ಇಜಿನಂಜಿ ಮಗೆ ಮರ್ಲೇ ಮನಕ ಅಮ್ಮೆಲ್ಲ ಸರಿ ಬಿಡ್ಚಿ ಅಪ್ಪೆ ಇಜ್ಜ ಅಂದ್ ಇತ್ತುದು ನಾವು ಸರಿ ಇತ್ತುದು ಅಮ್ಮೆಲ್ಲ ಮರ್ಲೆ ಅಂಚನೆ ಅಂಡ ಒಂಜಿ ಸತ್ಯ ಮಾತ್ರ ಒಂಜಿ ನಾಲ್ ದಿನ ದುಃಖ ಬೇಲೆಜ್ಜಿ ಪಾಪ ಮುರಾಣಿ ಆರು ಬೇರೆ ನಮ್ಮ ಕುಮ್ರಂತ ನಾರಾಯಣನ್ನೇ ಒಂಜಿ ಮೂಜಿ ಸೇರ ಅರಿ ಕೊರ್ನಿ ಈ ನಾನು ಎಂಚಲ ಬೇಲೆ ಅನ್ಪೇರ ಆಪು ಜತ ಕೊಣ ಒಂದು ಅಂಚ ಅಂಚ ಅದೊಂಜಿ ಬದುಕಿ ಕೆಲವು ಮಲ್ಲಗಳು ಉದಾರ ದಾನಿಲುಳ್ಳೇರು ಅಂಚಿನ ಇಂಚಿನ ಕೆಲವು ಮರ್ಲೇರ್ಲುಳ್ಳ ದೇವೇರು ಒಂಜತ್ತನ ಒಂಜಿ ದಿನ ದೆಕ್ಕೊಂಜಿ ಪಡಿ ಕೊರ್ಪೆರಿ ಎನ್ನಲೆ ಕೊಂದ ಪಾಪದ ನಾಲ್ ದಿನ ಬೇಲೆಜ್ಜನ್ ಲೆಕ್ಕ ಮಲ್ತಿಜೀರ ಒಲ್ಲಪ್ಪ ಅಂದು ಸ್ವಾಮಿ ದೇವೇರೆ ಈರೆಗಳ ತೋಂಜತ್ತಂದು ಏರಿನೇ ತೂದು ಪಿದಡುವೆಗೆ ಮಾರಿ ತಾದಿಡುವ ಆದಿಮಾಯೆ ಈರೇ ರಕ್ಷಣೆ ಮಲ್ಪುಲೆ ಆದಿಮಾಯರ್ದು ಆವಿರ್ಭವಾಯನಂಚಿತ್ರ ಭೂಮಂಡಲಡೆ ಹವ್ಯೇತೋ ಕೋಟಿ ಜೀವರಾಶಿಲ್ಲ ಐಟ್ ನರಮಣ್ಯನಾಥ ಶ್ರೇಷ್ಠತೇನು ಜ್ಯೇಷ್ಠತೇನು ಪಡೆಯನಂಚಿತ್ರ ಜೀವರಾಶಿ ಹೂವಾಣ್ಲಿಪ್ಪರ ಸಾಧ್ಯ ಉಂಡೆ ಐಕೆ ಮಾತೆರಲ ಬನ್ನಿ ಮಾತ ಪ್ರಾಣಿಲೆಗೆ ಪ್ರಾಣಿ ಎಂದು ಪುದಾರು ಅಂದ ಮನುಷ್ಯಗ ಮಾನವ ಅಂದು ಪುದಾರು ದಯ ಅವು ಪೂರ ಪ್ರಾಣ ಇತ್ತು ನಾವು ಅಂಚಾದ ಪ್ರಾಣಿ ಮನುಷ್ಯ ಮಾನ ಇತ್ತನೆ ಅಂಚಾದ ಮಾನವೇ ಮನುಷ್ಯ ಮಾನವವಾದ ಬದುಕೋಡು ಪನ್ಪುಣೇನು ಪ್ರಪಂಚಕ್ಕೆ ತೋಜದು ಕೊರ್ನಾದೆ ಏರನ್ನು ಕೇಂದ ಮಾರೆ ಯಾನು ಕೃಷ್ಣದೇವರ ಕೃಷ್ಣದೇವರನ ಮಗಿಯ ಉಡುಪಿ ಪೋಡು ಕೃಷ್ಣದೇವರನ ಮಗಿಯ ಎನ್ನ ಪುದಾರ್ ಮಾರೆ ಅಂದ ಮಾರಪ್ಪೇಂದು ಮಾರೆ ಒಂದು ಮಾರೆ ಇರ್ದಾನೆ ಆತು ಕರಿಮಾರೆ ಕರಿಮಾರೆ ಅತ್ತು ಬಣ್ಣ ಒಂಚೂರು ಕಪ್ಪು ಕಪ್ಪು ಬಂಡ ದುಂಬು ಪುರ ಒಂಚೂರು ಜವನಿ ಅಟಿಗೇಡು ಪುರ ಪಗ ಪುರ ಒಂಚೂರು ಭಯಂಕರ ಈ ಕೊಂಬುಗೆ ಕೊಂಬುಗೆ ಮಾರೆಲ್ಲ ಆಯಲ ಕಪ್ಪಿ ಅನ್ನ ಆಗಲ ಪಂಡ ಆಗ ಅನಂಗ ಅಂದ ಪುದರುಂಡು ಪಂಡ ಸರಿ ಅಂಗ ಇಜ್ಜೆ ಅಂಗ ಪಂಡ ಆಯನ ಅಂಗ ಏರೆಗಳ ತೋಜ್ಜಿಂದ್ ಅಂಗ ಅಂದ ಪಂಡ ನಿಕಲ್ ನನ್ನ ಬೇತ ಕಲ್ಪನೆ ಮಲ್ಪೊಡ್ಚಿ ಜೀವ ಅಂದಪ್ಪ ಅಂಚ ಎನ್ನಲ ಅಂಚೆಡೆ ಆಯನ ಎಂಚಲ ತೋಜ್ಜಿ ಎನ್ನ ಕಪ್ಪಾದು ತೋಜ್ಜಿ ಅಂಚ ಒಂಚೂರು ಒಂಚೂರು ಹೊಂದಾಣಿಕೆ ಅಂಗರಹಿತೆ ಅಂಗರಹಿತೆ ಯಾನತ್ ಅವು ಒಂಜಿ ವರ್ಗ ಬೇತನೆ ಉಂಡು ಅಂಗರಹಿತೆರಿಂದ ಅವು ಯಾನತ್ತೆ ಅವರ್ಚಿ ನಮಕ್ ನಮಕ್ ಅಗತ್ಯ ಜನ ವಿಷಯ ಎನ್ನ ಬಗ್ಗೆ ಏನ್ ಬರ ಮಲ್ಪಣ್ಣ ಕಾರ್ಬಾರಿ ಜನ್ನ ಇತ್ತ ಪೂರ ಬುಡ್ದು ನಮ್ಮ ಏರ್ ಫಾತರ್ನಗಳ ಮಣಿಪಂದ ಕೊಂಡೆಗೆ ಭೀಮಲ್ಪುಣಿ ಎಂಜಿನಂದು ಈರೆಗ್ ಅನುಮಾನ ಉಂಡ ಹನುಮಾನ ಅನುಮಾನ ಉಂಡ ನಮಿತ್ತ ಅನುಮಾನ ಉಂಡ ಅನುಮಾನ ಉಂಡು ಅಂಡ ಬೆಂಗ್ರೇಡ್ ಬೋದುಗೇನು ಬೆಂಗ್ರೇಡ್ ಏರ್ದಲಗೇನು ಮೀನು ಕೊಣಪಡತ್ತಿ ಆ ಜನತ ಗುರ್ತೊನ್ನ ಮಾರೆ ಇನ್ನೊಂಜಿ ಏರ್ಲ ಇತ್ತೇರ ಪತ್ತು ನಲ್ಪ ವರ್ಷ ದುಂಬುಂಡು ಆನಮನೆ ಏರೆ ಹಾಕುದು ಎಂಕ್ ಚೆಕ್ ಹೊರ ಕುಲ್ಲೆ ಬೆಂಗರೇಡ್ ಯಾನ್ ಬೇರೆ ಒಂಜಿ ಪತ್ ಸಾಧಾರಣ ಒಂಜಿ 10 ವರ್ಷ ಆವು ಎಂಕ್ 10 15 ಅನ್ನ ಎಲ್ಲಿಯ ಜವನಾಟಿಗೆ ಶಿಶು ಶಿಶು ಶಿಶುತನದಲ್ಲಿ ಸಾವು ಬೊಚ್ಚಿ ಸಾವು ಹತ್ತು ಒಂಜಿ 10 15 ವರ್ಷ ಇಪ್ಪನಾಗ ಬೆಂಗರೇಡ್ ಭೂತಾಯಿ ಬತ್ತಾರ್ಪುಂಡು ಕಜಿಪುಗು ಇತ್ತೆ ಕಜಿಪು ಭೂತಾಯ ಅತ ಜನ ಮಲ್ಲ ಅಪ್ಪಗ ಬಡಪತ್ತಿ ಹಾ ಭೂತಾಯಿ ಬತ್ತೊಂದು ಬರಂದುಲ್ಲೆ 15 ಜನ ಎಂಕ್ ಸುತ್ತ ಖಾಲಿ ಭೂತಾಯಿಗೆ ಪುಚ್ಚ ಬತ್ತಂದ್ಲೆಕ್ಕ ಪುಚ್ಚ ಬತ್ತೊಲ್ಲೆಕ್ಕ ಅತ್ತೆ ಕಿಲೆಂಜಿನ ಅಪ್ಪನೆಕ್ಕ ದೇರಿಯಾರನ ಪದ ಅಂಚತ್ತಿ ಎಂಕ ಆಕರೆ ಭೂತಾಯಿಗೆ ಅಂತನೇಕ ಭೂತಾಯಿ ಕೊಂತನೆ ಕತ್ತಿ ಭೂತಾಯಿ ಕಂಡದು ಕೊಣತ್ತೆ ನನ್ನ ಭೂತಾಯಿ ಕೊಣತನೆ ಕಾಕರೆ ಛೇ ಅಪಗ ಒಂಜಿ ಒರಿಯನ ಒಂಜಿ ಚರಿತ್ರೆ ಹಿನ್ನೆಲೆ ಪುರದಾಲ ನಿಕ್ಲೆಗ್ ತೆರಿಯಣ್ಣ ಒಂಜಿ ಪ್ರಾಥಮಿಕ ಒಂಜಿ ಕಲ್ಪನೆ ಲಜ್ಜ ಭೂತಾಯಿಗೆ ಬತ್ತನತ್ತು ಎಂಕ ಆಕರೆ ಹಾ ಪೂರ ಉಲ್ಲೆರೆಂಚೆ ಈ ನಮನೆದ ಆಲು ನಕ್ಲು ಈ ಒರಿಯೆ ಒರಿಯೆ ಅಗ್ಲು 15 ಜನ 15 ಜನ ಸುತ್ತ ಹಾ ಛೇ ಒಡಿಜತ ಒಡಿ ಅತ ಭೂತಾಯಿ ನಿಂಚ ತೀರ್ತದೀನಿ ರಡ್ಡು ಭೂತಾಯಿನ ಕೈಟ್ಟದೆ ತೊಂಡು ತಿರ್ಗದೆ ತಿರ್ಗದೆ ಭೂತಾಯಿಡ್ ಹಾಕಿ ಭೂತಾಯಿಡ್ ಭೂತಾಯಿಡ್ ನಿಕ್ಕೆ ತತ್ತ ನಾಂದು ಭೂತಾಯಿ ಅತ್ತ ಅಂದಿ ಹೆಚ್ಚಿನ ಅಂಶ ಮಲ್ಲ ಮೀನ ಅದಿಪ್ಪು ಮಲ್ಲ ಮೀನ ಅಂದು ಎಂಚಿನ ಎಂಕ್ ಭೂತಾಯಿದ ಲೆಕ್ಕ ತೋಜಿನಿ ಬಾಳೆ ಎಂಚಿ ಸಾವ ಪಂಡ ಆತ ಪೆಟ್ಟದೆ ಅತ ಆತ ಬೆಚ್ಚ ಆಕಿನೆಟ್ಟು ದಾದಾಂಡು ಆಕಿನೆಟ್ಟು 15 ಜನ ಓಡೆ ಹೋತಾರೆ ನಿಜ್ಜಿ ಅತ ಹೋ ಹೋ ಇದ್ವಕ ಪುರ ನಂತೂರು ಪುರ ಸುಮಾರು ಉಂಡು ಆ ನಂತೂರು ಒಂಜಿ ತಿರ್ಗ ಉಂಡು ಅತ್ತೆ ತಿರ್ಗುಣ ಅಂದು ಅಲ್ಪ ಪುರ ಅಲ್ಪ ಎತ್ತು ಜನ ಅಲ್ಪ ಪುರ ನಮ್ಮ ಇತ್ತೆಲ್ಲ ಪುದರ್ ಪಂಡ ಜೋಕುಲು ಪುರ ಉಂಡಿ ಜನ ಪನ್ಪೇರು ఆయన ಮಾರನ್ ಲೆಪ್ಪ ಮಾರನ್ ಲೆಪ್ಪ ಮಾರಾಮು ಮಾರಾಮುನ್ ಲೆಪ್ಪ ಪಂಡ ಆತ ನಮ್ಮ ಪುದರ್ಗ್ ಪ್ರಭಾವ ಒಂಜಿ ಪೊರ್ತಗು ಆತ ಪುರ ಪೆಟ್ಟು ಗಲಾಟೆ ಪುರ ಮಲ್ತ್ರೆ ಅನ್ನ ಇತ್ತೆ 15 ಜನ ಅವಳು ಸೇರ್ದಿತ್ತಾರೆ ಅನ್ನೊಂದು ತಾನೇ ಯಾನಪ್ಪ ಇಪ್ಪೊಡಿತೀನಿ ದೈ ಯಾನಪ್ಪ ಇಪ್ಪೊಡಿತೀನಿ ದಾಯೇ 14 ಜನ ಸೇರ್ದಿನಿ ಸಾರಿ ಟಾಕು ಅಪ್ಪಗ ಒಂಜಿ ಯಾನ್ ಪೆಟ್ಟದ ಎನ್ನ ಪಣೊಂದುಲ್ಲ ಆ ಜನ ನಾನೊಂಜಿ ಭೂತಾಯಿ ಕೊನಪುನ ಪುಚ್ಚೇಡ್ದ ಕಡೆ ಬಂತು ಮಾರ್ರೆ ಪೆಟ್ಟದೇ ಬಾರಿ ಅದ ಅಂಡ ಇತ್ತೆ ಪುರ ಇನ್ ಪುರ ಬುಡ್ತಾನಮ ಅದ ದಾಯ ಪಲ್ಲೆ ದೈ ನರಮ್ಮನಿ ಬದುಕುಲೆಕ ಬದುಕು ಸಂಸ್ಕಾರ ಅಪಗ ಸಂಸ್ಕಾರ ಇಜ್ಜಾಂಡ ಬಿ ಎಲ್ಲಿಯ ಪ್ರಾಯ ಸಂಸ್ಕಾರ ಪಂಡದಾನ ಎಂದು ಗೊತ್ತಿಜ್ಜಾಂಡು ಎಂಕಲ ಒಂಜಿ ಮದಿಮೆ ಪನ್ಪುಣ ವಾಂಡು ರಡ್ಡು ಜೋಕುಲು ಪನ್ಪುಣ ವಾಂಡು ಅಪಗ ಸಂಸಾರ ಪಂಡದಾನ ಎಂದು ಗೊತ್ತಾಂಡು ಅಪಗ ಸಂಸ್ಕಾರ ಉಲ್ಪಡ್ದು ಬರೋಡು ಪನ್ಪುಣ ಗೊತ್ತಾಂಡು ಇತ್ತ ಊರು ಮಲ್ಲ ಜನ ಏರಿಕೆಯನ್ನ ಮಾರೆ ಮಾರಪ್ಪೆ ಆತನಿತ್ತೆ ಮಾರಪ್ಪೆ ದುಂಬು ಮಾರೆ ಮಾತ್ರ ಇತ್ತ ಮಾರಪ್ಪೆರೆ ಇತ್ತೆ ಮಾರಪ್ಪೆರೆ ಮರಪ್ಪರೆ ಏರೆಗ ಮರಪ್ಪರೆ ಎಂಕ್ ಮರಪ್ಪರೆ ಮರಳು ಹತ್ತೋಡು 15 ಜನಕ್ಕೆ ಭೂತಾಯಿಡ್ ಹಾಕದ್ನವೇ ಮರತ್ತೀಜಿ ನನ್ನ ಬಾಕಿದವು ಮರಪ್ಪುವ ಮರಪ್ಪನತ್ತ ಮಾರಪ್ಪೆರೆ 15 ಜನಕ್ಕೆ ಭೂತಾಯಿಡ್ ಹಾಕೊಂಡು 15 ಭೂತಾಯಿ ಹುಡ್ಚ 15 ಭೂತಾಯಿ ದಾಯಿಗಿ ರಡ್ಡು ಭೂತಾಯಿ ಅವು ಅವು ಮುಳ್ಳು ಬಿಂಕುಜ ಮುಳ್ಳು ಬಿಂಕುಜ ಹಾಕನಾಗ ಮುಳ್ಳು ಬಿ ಈರೆಗ ಅವು ಪುರ ದಾಯ ಮಾರೆ ಇತ್ತೆ ಈರೆಗ ಭೂತಾಯಿದ ಮುಳ್ಳು ಬಿಂಕು ನಾವು ಬೋಡ ಇನ್ನ ಯಾನ್ ಹಾಕಿ ನಾವು ಬೋಡ ಇನ್ನ ಯಾನ್ ಪೆಟ್ಟದ ಎಂದು ಬನ್ನಿ ಅವ ಅಲ್ಪ ನಮ್ಮ ಮಾತ ವಿಮರ್ಶೆ ಮಲ್ಪರೆ ರಾಮಾಯಣ ರಾಮೆ ಬಾಣಬುಡಿಯಗೆ ಅಂದ ಮನ್ನಗ ಬಾಣನೆ ದಯ ಬುಡ್ನ ರಾಮಾಯಣ ರಾಮಾಯಣ ನಮ್ಮ ಐನಕ್ಕೆ ಏನೇರ ಜೌಪ್ರ ಕ್ಷುಳ್ಳಕ ನಮಕ್ ಅಲ್ಪ ಕಥಾನಾಯಕೆ ಮಾತ್ರ ಮುಖ್ಯ ಗೊತ್ತಾಣತೆ ಅಂಚ ಇತ್ತ ಪಿದಣ್ಣ ದೂರ ಗೊತ್ತುಂಡ ಇತ್ತ ನಮ್ಮ ಊರು ಬಂಗುಡೆ ಕೊಣರ ಅತ್ತ ಮಾರ್ಯರೆ ಊರು ಬಾರಿ ಮರ್ಯಾದ ಜನ ಇತ್ತ ನಂದೆ ತುಲೆ ನಮ್ಮ ಒಂಜಿ ಗುತ್ತದ ಇಲ್ಲುಂಡು ಅಲ್ಪ ಎದುರು ತೋಜಿನ ಬಾಕಿ ಯಾರು ಕಂಡುಂಡು ಒಂತ ತಾರಿದೈ ಉಂಡು ಈ ಮೇಟ್ ಕಂಗುದೈ ಉಂಡು ಒಂಜಿ 10 15 ಜನಕ್ಕೆ ಬೇಲೆ ಕೊರ್ತ ಒಂಜಿ 10 15 ಜನಕ್ಕೆ ನುಪ್ಪು ಕೊರ್ಪ ಒಂಜಿ ಇಲ್ಲಡ್ ಬಾಕಿಲಿ ಗೇರಲ್ಲ ಬತ್ತೇರ್ ನನ್ನಕ್ಲೆ ಒಂಜಿ ಬಡಿ ಕೊರ್ಪುನ ಆತನ ಮಾಡೋ ದೇವೇರ್ ವೆತ್ತಾದೇರು ದುಂಬುಡು ದಿಂಚಿ ಪೊಕ್ಕಡದಲ್ಲ ಪೆಟ್ಟು ಮಲ್ತಿಜನ ಧರ್ಮಗು ಬೋಡ ನ್ಯಾಯದ ಪರವಾದ ನ್ಯಾಯಗು ಬೋಡ ನ್ಯಾಯ ಇಜ್ಜಿಂದು ಗೊತ್ತಾಣ ನಮ್ಮ ಅಲ್ಪ ಒಂಜಿ ಗಲಿಗೆ ಉಂಟ ಅಂಚಿನ ಒಂಜಿ ಧರ್ಮಾತ್ಮೆ ಆಡತ್ತಿ ಅಂಚ ಒಂಜಿ ತೀರ್ಮಾನ ಮಲ್ದೆ ಒಂಜಿ ಮಾಲಿಂಗೇಶ್ವರ ದೇವಸ್ಥಾನಕ್ಕೆ ಹೋದು ಬೋಡು ನಿಗಂಟು ಬೋಡು ದೇವರಿಗೆ ಒಂಜಿ ರುದ್ರಾಭಿಷೇಕಲ ಮಲ್ತನ ಅನ್ಯಾಯ ಪೂರ ಬೋಡು ದೇವ್ರ ಅನ್ಯಾಯ ಮಲ್ಪರೆ ಎನ್ನ ಭೂತಾಯಿಗೆ ಮಲ್ತನ ಅನ್ಯಾಯ ಪೆಟ್ಟದ ಎಂದು ಗೊತ್ತಾ ಅಂತ ಆತೆ ಭೂತಾಯಿದ ವಿಷಯ ಬೊರ್ಚಿ ಒಂಜಿ ಕಾರ್ತಿಕ ಸೋಮವಾರ ತೈನಿ ಅಂಚೆ ಒಂಜಿ ಕಾರ್ತಿಕ ಪೂಜೆಲ ಒಂಜಿ ರುದ್ರಾಭಿಷೇಕಲ ಮಹಾಲಿಂಗೇಶ್ವರ ದೇವರಿಗೆ ಅರ್ಪಣೆ ಮಂತಿತ್ತೆ ಬರ್ಬೇಡ ಕಡೆ ಕಡೆ ಕಾಣಿಕಾಯಿ ಪಂಡ ದೇವರ ನಮಿತ್ತು ಭಕ್ತಿ ಜಾಸ್ತಿ ಬರ್ಬೇಡ ಅವೇ ಓಟಿಗೆ ಬಿದಡುವ ಗಂಟಿನ ಪತ್ತು ದೂರಕ್ಕೆ ಬಿದಡುವ ನಲಮಾನಿ ಗಂಟೆ ಕಲುವಿರು ಅಂಟದ ಮರ್ದಿನೆ ಒಟ್ಟಿಡ ಬರ್ತಿರು ಮಾನಿ ಬಗೆ ಮಾನಿ ಯೋ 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 ಗೀಶಾ ಇದು ಈ ಬಾಲೆಗೆ ಕೈಕಾರ ಬೊಕ್ಕ ಕುಲ್ಲ ಇನ್ನ ಅಯ್ಯೋ ಅವು ಇಡೇಟ್ ಓಡಾರ ಇಡೇಟ್ ಬತ್ತೆ ಮೊಲ್ಲ ಬಂಚಿದಯೆ ಚಂಬೇಡ ಕಂಡು ಹೊಟ್ಟೆ ಕಾಸುಂಡು ಕಿಸೆ ನಿಲ್ಕೆ ನಿಲ್ಕೆ ಕಿಸೆನ ಬ್ಯಾವು ತಿಗಳೆವು ಚಿಗಳೆ ನಮ್ಮನೆ ಕಿಸೆ ತಡಿದೆ ಕಿಸೆವು ತಿಗಳೆ ಒಂದು ಗೊತ್ತಾಪುಜಿ ಕಣ್ಣು ಬುಡಾಯ್ನ ಎಂಚ ಪಾಚೇರಿನ ಎಂಡ ಪಾಚೇರಿನ ಯಾನೇರ್ದು ಗೊತ್ತುಂಡ ಮೆನಿಕ್ ಏರ್ಮೈ ಯಾನೇರ್ದು ಗೊತ್ತು ಜಂಬೆ ಬಲಿ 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 ತಾನ್ ತಾನ್ ಯೋ ಯೋ ಗಡ್ಡೆ ಮೀಸ ಬೈದಿನ ಲೆತ್ತಿ ಗುಡ್ಲೆ ಬರ್ತದ ಮಂಗೆ ಮರಕಲಾಗಿ ಲೆಕ್ಕಲಾಗಿನವಲ್ಲ ಏನು ಲೆಪ್ಪು ನಕ್ಲೆ ಇಜ್ಜಿ ಮರೆಯ ನಿಕ್ಲಿ ಇಂಚ ಮತ ಮಲ್ತದಿ ಕಮ್ಮಿ ಮಲ್ತಿ ಅಮ್ಮೆ ಇಜ್ಜ ನಿಕ್ ನಿನ್ನ ಚುಯರ್ನ ಬುಕ್ಕ ಲೆಪ್ಪೇರ್ನಿ ಲೆಪ್ಪೇರ್ನಿ ನಿಕ್ ಅಮ್ಮೆ ಇಜ್ಜ ಅಮ್ಮೆ ಉಂಟು ಬೊಕ ಅಮ್ಮಡ ಪಣ ಸತ್ಯಾರ ಏನನ್ ಚೂಯ ನಂಬೆ ಯಾಕೆ ನಮಸ್ಕಾರ ಕೊಡ್ದು ಪೋ ನಮಸ್ಕಾರ ಕೊರ್ರೆ ಈ ಎಂಚಿನ ಮುಂದು ಮಲ್ಲ ರಕ್ಕ ಸೇಂಬಿ ಏ ಏಯ್ ಸುರುಟು ಸುರುಟು ಪೋಜಿ ಜಿಂಡಲ ಪೋಡಿ ಲೆಕ್ಕ ಮಲ್ತೋನು ಗೊತ್ತಂಡ ತುಳು ಭಾಷೆ ಒಂಚೂರು ñಕ್ಕೆ ಮಂತೆ ñಕ್ಕೆ ಚಾಲಕಿ ಕಡೆ ಈ ಜೋಕುಲ್ದ ಪಾತೆ ನಮ್ಮ ಕಡೆ ದುಮ್ಮೊಂಜಿ ಪನ್ಪುಣ ಎಂದಿಜಾರ ಜೋಕುಲು ಇತ್ತನ ಅಲ್ಪ ನಮ್ಮ ಇಪ್ಪರ ಅಲ್ಲಿ ಮಲ್ಲಕಲ್ ಬೋಣ್ ಮಲ್ಲಕಲ್ ಮರ್ಯಾದೆ ಪುಲ್ಲರ ಬಿಚ್ಚೌಟ ಎಂಟು ಬೇಕಂತ ಏನನ್ನ ತೂಂಡ ಪಾಚೆ ಬಾಲೆ ಇಂಚಿನದು ಕೇನ್ ಗಾಯ ಕೇನ್ಗಂದು ಬಂಡ ಏರಪ್ಪ ಬಾಲಿ ಬಾರಿ ಪೊರ್ಲುದ ಮೋನೆ ಬಾಲೆ ಬಾಲೆ ಏನು ಏರಪ್ಪ ಒಂಜೇ ಬಿಟ್ಟು ನಂಚಾನದ ಅಪಚಾರಮಲ್ಪುವನ ಪಾರ್ಪತ್ತದು ಇಲ್ದ ಅಪಚಾರಮಲ್ಪುವನ ಕೆಪ್ತಂಡೆ ದೀಕಂದು ಹಾ ನಮ್ಮ ತೆಂಕು ಊದು ಬಡಗ ಒಂಜಿ ಬೆಟ್ಟು ಅಂಚತ್ತು ಒಂಜೇ ಬೆಟ್ಟು ಕೆಪ್ತಂಡೆ ಒಂಜಿ ಬೆಟ್ಟು ಕಲ್ಲಡ ಹಾಕಿನತ್ತಿ ಅತ ಬಗ ಒಂಜಿ ಐಕಾನಿಕ್ ಆಂಡಲ ಹೃದಯ ವೈಶಾಲ್ಯತೆ ಎಂಚಿನನೆ ಪಳ್ಳೆ ಭಾಗತೇರೆ ಕೋಪ ಬತ್ತಿಜ ಈ ಜೋಕುಳು ಮಲ್ಪುಣ ಬಂಡ ಬಾರಿ ಖುಷಿ ಆತ ತೂವರೆ ಅಂಚಂಬೆ ಚಿಯರೆ ಖುಷಿ ಆಪುನ ಬೆನ್ನಿಕ್ ಕುಡೋಜಿ ಕಲ್ಲು ಡಾಕ ಮರ್ಲ ಜೋಕುಲು ಎಂಚಿನ ಮಲ್ತಲ್ಲ ಅವು ತೂವರ ಒಂಜಿ ಸಂತೋಷ ದಾಯ್ ಬಲ್ನೆ ಜೋಕುಲು ಬುಲಿಪಾಡು ಜೋಕುಲು ತೆಲಿಪಾಡು ಜೋಕುಲು ಗೊಬ್ಬಾಡು ಜೋಕುಲು ಬಲಿಪಾಡು ಜೋಕುಲು ಲಾಗ್ಯಾಡು ಎಂಚಿನ ಅವು ಜೋಕುಲಾಟಿಕೆ ಅತ್ತ ಇಜಿ ನನ್ನ ಮಲ್ಲ ಏರಲ್ಲ ಮಿನಿಯನ್ನ ಕೆಪ್ತಂಡೆಗಿತ್ತ ಕಲ್ದಾಕುದುವೆನ್ನ ఆయన ಮೂಕು ಮುಸುಂಟು ಪೊಡಿ ಮಲ್ದುವೆ ಏರ್ಲಾ ಬಾಳೆದ ಒಂಜಿ ಮೋನೆಡು ಒಂಜಿ ಒಜೈ ಉಂಡು ಒಂಜಿ ಒಜೈ ಮೋನೆ ಎಂದೆ ಮೋನೆ ನಿನ್ನ ಮೋನೆ ಬಾರಿ ಹೊರಲುಂಡು ಬಾಲೆ ದಾನೆಂಬೆ ದಾನೆಂಬೆ ಕೇಳಿ ಚಾನಿಕ್ಕೆ ಅಂಚ ಪನಿಯರ ಬಳ್ಳಿ ಏನ್ ಚಪ್ಪ ನೋಡುಂಬೆ ಮಾಮು ಏರ್ಬೆ ನಿನ್ನ ಅಮ್ಮೆ ಮಾಮು ಅಮ್ಮೆ ಮಾಮೆ ಅಮ್ಮೆ ಮಾಮ ಕೆಂಚಂಬೆ ನಿನ್ನ ಅಪ್ಪೆನ ಪಳೆಯ ಮಾಮ ಒಂಜಿ ಏರ್ಲ ಹಿರಿಯಾಕುಲ್ ತಿಕ್ಕಣಗ ಒಂಜ ಮಾಮು ನಿನ್ನ ಮಂಡ್ಯ ಈ ಹಿರಿಯ ಎನ್ನುಂಡಂಬೆ ಅಪಗ ಒಂಜಿ ಜೋಕುಲು ಪಾತೆರ ಮರ್ಲೆರ್ಲೆಕ್ಕ ಪಾತೆರಂಡ ಕಾರ್ಡ್ ಪತ್ತು ನೆಲಕಾಕ್ವೆ ಚೈತೆ ಚೈತೆ ಏಕ ತೆರಿಯಂದಿನ ತೆರಿ ಪಾವನ ಪೂರ ದಾದಿಡು ನಡಪುನ ಗಾಯಿಂಚ ತುಳು ಬರೆ ಬಂದುಲೆ ಕತೆ ಮಾತೆಲೆ ಬರೆಪದು ಓಡೆಗೆ ಪೋಪ ಮೂಲಿಂಚ ಯೋ ಯೋ ಯೋಗೀಶೇ ಕೇಳಿ ಯೋಗೀಶೇ ಎಂಚಿನಿಕುಂಬೆ ಪಚ್ಚವ ದಾಯ್ತ ನಿಕ್ ನೀರ್ನ ಕೈಟ್ ಕೊರ್ಪ ನಿನ್ನ ಅಥವಾ ಕೆಲವು ಜೋಕ್ಲೆಗುಂಡು ಬಾಯಿಡಿಂಚ ನೊರೆ ದೊಲ್ಲೆ ಪೋಪುಂಡು ದೊಲ್ಲೆ ಪೋಪುನು ಮತ್ತು ದೊಲ್ಲೆ ಜಿಯನ್ ಸಾಮ ಉಲ್ಲೆ ಕರ್ಬಜ್ಜಂದೆ ಕರ್ಬ ಅಂಚತ್ಮೆ ನಮ್ಮ ಪಿಜಾಯಿ ಉರ್ದು ಮುಲ್ಪ ಬತ್ತದಿಪ್ಪುನುಂಬೆ ಪಿದಾಯಿ ಉರುಡ್ದು ಪಿಜಾಯಿ ಉರ್ದು ಮುಲ್ಪ ಬತ್ತದಿಪ್ಪುನು ಏನ ಪುದರ್ ಯೋ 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 ಯೋಗೀಶ ಅಯ್ಯೋ ದೇವರೇ ಏತ ಪೊರ್ಲುದ ಪುದರ್ ಯೋಗೀಶ್ ಯೋ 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 ಯೋಗೀಶ ಯೋ ಯೋ ಇಬ್ಬೊರ್ಚಿ ಯೋಗೀಶೆ ಯೋಗೀಶೆ ಪಂಡ ಯೋಗಿ ಯೋಗೀಶ ಯೋಗಿ ನಕಲೆಗ ಪಂಡ ಪೂರಾ ಬುಡ್ನಂಚಿತ್ತನ ಯೋಗಿ ನಕಲೆಗಲ ಈಶತ್ವ ಯಜಮಾನಿ ಅಂಚಿನೇ ಯೋಗೀಶೆ ಪರಮೇಶ್ವರನ ಬುದರು ಅಂಚಿನ ಒಂಜಿ ದೇಬೇರನ ಪುದರ್ ಒಂದು ಮಗ ಅಂದ ಬಾಬಾ ಇಂಚಪುರ ಜೋಕುಲು ಬರ ಲೂಟಿ ಒಂಪರ ಹೇಳಿ ಒಳ್ಳೆ ಇಲ್ಲಲ್ ಗೊಬ್ಬಳೆ ಮರ್ಲೆ ಲೆಕ್ಕ ಪಾತೆರೆ ನಮ್ಮ ಮೂಂಕು ಮುಸುಂಡು ದರ್ಪೆ ಯೋ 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 ಯೋಗೀಶ ಸೈತೆ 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 ಕರವಲ್ಲಿ ಜೋಕ್ಲತೆ ಯೋಗಿ ಜಡ್ ಮೂಜಿ ಕಲ್ಲಡಕ್ಕೆ ಮೂಜೆಕ್ ಐನು ದೈನು ಒಂಜರೆ ಸಾವಿರ ಕೊಡ್ಬೆ ಒಂಜರೆ ಸಾವಿರತ್ತ ಒಂಜರೆ ಸಾವಿರ ಕೊರ್ಪಣ ಬಲೆ ಕೊರ್ಬೆ ನಮ್ಮ ಬಾಲೆಗೆ ಹಾಕದು ಪ್ರಯೋಜನ ಅಮ್ಮೇರು ಈರಾ ಅಪ್ಪ ಬಲಿ ಕೇಳ್ಪೇರಿ ಅಮ್ಮೇರೆ ಕೇಳ್ಪೇರಿ ಎಂಚವಣ್ಣ ಮೂಜಿ ಕಾಸ್ತಾಯ ಅಮ್ಮರೆ ನೋಪೇರಿ ನೋಪೇರಿ ತುಳು ಬರ್ಪುಂಡ ತುಳು ತುಳು ಬರ್ಪುಂಡ ಬರ್ಪುನ್ ಬರ್ಪುನು ಬರ್ಪುನು ಬೊಕ ಎಕಡೆ ಪಿದಾಯಿ ಉರುಡುತ್ತೆ ಪಿದಾಯಿ ಉರುಡುತ್ತೆ ಪಿದಾಯಿ ಉರುಡುತ್ತ ಅದಂತೆ ಏತ್ ವರ್ಷ ಆಯ್ತಾ ಸುಮಾರು ವರ್ಷ ಆಯ್ತೆ ಸುಮಾರು ವರ್ಷ ಆಯ್ತಾ ಒಂಜಿ ಸಾಧಾರಣ ಒಂಜಿ ತಿಂಗಳು ವರ್ಷ ಒಂಜಿ ತಿಂಗಳು ಇತ್ತದ ನಿಕ್ ತುಳು ಬರ್ಪುಜ ಮಗ ನಿನ್ನ ಲೆಕ್ಕನೆ ನಿನ್ನ ಲೆಕ್ಕ ಅಂತ ನಕ್ಲೇರ್ದಾರ ಪಿದೈ ಊರು ಡಿಪ್ಪುನಕ್ಲ ಮರ್ಯಾದೆ ಒಬ್ಬ ಎಲ್ಲಿಗೆ ಎಲ್ಲಿಯ ಪ್ರಾಯಡೆ ಪಿದೈ ಊರಿಗೂ ಪೋದು ಆ ದೇಶದನೇ ಪೌರತ್ವ ದೆತೊಂದು ಅವಳು ಏತೋ ವರ್ಷ ಸಾಧನೆ ಮಲ್ತದು ಎಡ್ಡೆ ಪಣವು ಸಂಪಾದನೆ ಮಲ್ತನಕುಲು ಏರ್ಲ ನಮ್ಮ ತುಳುನಾಡುದ ಒಂಜಿ ದೇವಸ್ಥಾನದ ಜೀರ್ಣೋದ್ಧಾರ ಆಪಣು ನಾನಗ ಒಂಜಿ ಬ್ರಹ್ಮಗಳ ಸಾಪಣು ನಾನಗ ಅತ್ತನಾಂಡ ಊರುಡ್ದಾಲ ಎಡ್ಡೆ ಬೇಲೆ ಆಪಣು ನಾನಗ ಅಕಲಿಗೆ ಸಾಧ್ಯ ಆಯ್ನಾತ ಪಣವು ಕೊರ್ಪೇರಿ ಮಾತ್ರ ಅತ್ತು ಕುಟುಂಬ ಸಂಸಾರ ಸಮೇತ ಬರ್ಪೇರಿ ಅಕಲೆಗೆ ನನ್ನೆಲ್ಲ ಆ ಸಂಸ್ಕಾರ ಆತೆ ಅತ್ತೆ ನಿರ್ಮಲಡು ಸರಿ ತುಳು ಬಾತೇರಿ ಬಾತೇರಿ ನಿನ್ನ ಒಂಜಿ ತಿಂಗಳು ಪೋಯಿ ನಾವು ಮಾತ್ರ ಈ ನಮ್ಮನೆ ಬಗ್ಲು ಅವು ಪಂಡ ಎಂಕು ಎಂಕು ಸರಿ ತುಳು ಸರಿ ತೆರಿಯಂದಿನ ತೆರಿ ಪಾವನ ಪೂರ ತಾದಿಡ್ ನಡಪುನ ಇಂಚ ಅವು ಇತ್ತು ಸರಿ ತುಳುಟ್ಟು ಬರ್ಪುಡವು ಎಂಕ್ ತೆರಿಯಲ್ದಿನ ತೆರಿ ಪಾವನ ಪೂರ ತಾದಿಡ್ ನಡಪುನ ಗಾಯಿಂಚ ಮುಳು ಬರೆವಂದಿನ ಕತೆ ಮಾತಿನ ಓದವಿ ಈ ದೂರಗ್ ನಡಪುವ ಮೂಲಿಂಚ. ಸಾಧಿದ್ದೆ ತೊಂದಾರ ಅಣ್ಣ ಅಣ್ಣ ಆಕೊಡ್ಚನ್ನ ಆಕೊಡ್ಚನ್ನ ಪುಟ್ಟನ ದಿನ ಕುಳ್ಳು ಞಕ್ಕಾಯಿನ ಮಧ್ಯೆ ಇತ್ತ ಸರಿ ಆಡತ್ತ ಕುಳ್ಳು ಕುಳ್ಳು ಮಗ ಕುಳ್ಳು ಅಣ್ಣ ಕಾರ್ ತಿರ್ತಲೆ ಪರ ಅಲ್ಲಿ ನೆಲಕಲ ತಾಗರೆ ಅಲ್ಲಿ ಅಣ್ಣ ಆಕೊಡ್ಚನ್ನ ఆయన పుట్టిన ದಿನ ಅಣ್ಣ ಆಕೊಡ್ಚನ್ನ ಬರ್ತದೆ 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 ಅಣ್ಣ ಬರ್ತದೆ ಅಣ್ಣ ಇಂದ ಪದನು ನಿನ್ನ ಅಮ್ಮಗಾಕು ಅಣ್ಣ ನಿಕ್ಲ ಹಾಕದ್ ಮನೆಗೆ ಕಾಕದೆ ಗೊತ್ತದೆ ಅಂಚ ನಮ್ಮೆರಿಗೆ ಹಾಕದ ಶಿಶು ಹತ್ಯ ಮಹಾಪಾಪ ಈ ಶಿಶು ಯಾನು ಪಿತೃ ಹತ್ಯ ಬತ್ತಲ್ಲ ನಾನು ಪಾಡು ಮಗಟ್ಟ ಅಮ್ಮೆರಿಗೆ ಹಾಕ್ಯಾರ ಆಕಾರ ದೋಸೆ ಬತ್ತ ನೆಂಕತ್ತ ಈ ಮಗನು ಈರು ತುಳುನಾಡ್ದಾರತ್ತ ಆಯ ಒಂಜಿ ತಿಂಗಳಿತ್ತನತ್ತ ಈರು ಮೂಳೆ ಫುಟ್ಟು ಸೈತಿರತ್ತ ಈರೆಗ್ ಸನ್ನೆ ಸರಿ ಮಲ್ಪೆ ಒಂಜಿ ಕಲ್ಲುಗ ಐದು ಯಾ ನೀರೆಗ್ ನೋಪುನ ತಪ್ಪ ತಪ್ಪಪ್ಪ ಅಗ ಹಣ್ಣು ಮುಕ್ಕಳು ಇಂಕ ನೋಪು ನೋವು ಅವಳ ತಪ್ಪು ನನ್ನ ಒಂಜಿ ಶಬ್ದ ನಿನ್ನ ಯೋ ಯೋ ಬಗಲಿಯನ್ನ ಕೆರುವೆ ಮಗನಿ ನಾನು ಉದ್ದಗು ಸೀಲ್ದು ನುಂಗೆಲ್ ಮೀನು ಕಾಯ್ತಲೇಕ ಕಾಯ್ಪೆ ದಡಿಕಿಲೆ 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 ಶೀಲ್ಡಿಗೆ ಯೋಗಿ ಸೇಂದು ಪುದರ್ದಿತ್ತು ನಿಂತದ್ಗೆಲ್ಲೆ ಎಂತ ಆಯ್ ಪಿದಾಯಿ ದೇಶೋಡು ಇತ್ತೆ ಪಿದಾಯಿ ದೇಶೋಡು ಪಂಡ ಪೋರ್ಚುಗೀಸೇರ್ನ ಅವಳಿತ್ತು ನಿಂತ ಪಿದಾಯಿ ದೇಶೋಡು ಓಳು ಉಂತೋಡುಂದೊರ ಸರಿ ಮಲ್ಲ ಓಳು ಉಂತ ಓಳು ಲಕ್ಕೆ ತುಳಸಿ ಅಟ್ಟೆ ಸುತ್ತುವ ಓಲು ಉಂತಿಯಾರೆ ಇಯಾಲು ಕುಳ್ಳು ಅಮ್ಮೆ ಇಡೀ ಅಮ್ಮೆ ಎನ್ಮ ಬರಿಪ್ಪಿ ನನಗೆ ಯಾನ್ ಪಂಡ ಅಂದರೆ ಕಪ್ಪುದಾರೆ ಕಪ್ಪು ಆ ನೀರು ಬಲ್ದುದಾರೆ ಕಾರಪ್ಪೇನು ಕಪ್ಪು ಕಪ್ಪು ಅಂದೆ ನಿನ್ನ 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 ಕಾರದ ಬತ್ತದ ಪಾದ ಪಾದಗಳಿಗೆ ಹಾಕೋ ಕಪ್ಪಾದೇನು ಹಾಲು ಕಪ್ಪು ಯಾನ್ ಕಾಸಿ ಕೊನೋದು ಕಪ್ಪಾದರೇನು ಹಾಲು ಕಪ್ಪೇ ವಿಠಲ ಬರ್ಪುಣ ಯಾನ್ ಯಾನ್ ಕಾಸಿ ಕೊನೋದು ಯಾನ್ ಸಮ ಮಲ್ಪು ಯಾನ್ ಸಮ ಮಲ್ಪುಣ ತಾಯಿಗೆ ಪುದರ್ದಿಂದ ಪುದರ್ದೀತನಿ ಬಂಡ ಆಯ್ ಪೋರ್ಚುಗೀಸೇರ್ನ ಊರುಡಿತ್ತಿ ದೇಶೋಡು ಒಂಜಿ ಒಂಜಿ ತಿಂಗಳು ಯಾನ್ ಕಡಪುಡ್ದು ನ್ಯಾಯ ಒಂಜಿ ದೇಶ ತಿರ್ಗಲ ಅಂದ್ ಅಂಚೆ ಅಲ್ತು ಬಣ್ಣಾಗ ಎಂಕ್ ಭಾರಿ ಖುಷಿ ಅಂದ ಆಯನ್ ಅಲ್ತ ಭಾಷೆನು ಮಾತ ತೂದು ಅಂಚೆ ಅಲ್ತಿರ್ದೆ ಪೋರ್ಚುನ್ನು ದೆತ್ತೆ ಪೋರ್ಚುನ್ನು ದೆತ್ತೆ ಎದುರ್ದ ಪೋರ್ಚುನ್ನು ದೆತ್ತೆ ಬೊಕ್ಕ ಯೋ ಒಂಜಿ ಉಪ್ಪಾಡು ಬಂಡದು ಅವಾಗ ಗೀಸೇರನ್ನು ದೀಯೆ ಅಂದ ಅಂಚೆ ಅಡ್ಡಿಗೆ ಯೋ ಗೀಸೆ ಗೀಸರಲ್ಲ ದೆತ್ತೊಲಿ ಇತ್ತ ಈರ್ನ ಮಗೆ ಪುಟ್ಟುದುನ ಪೋರ್ಚುಗೀಸೆರೆಗ ಇರೆಗ ಏರೆಗ್ ಬೇ? ಒಂಜಿ ಸಾವಿರ ಉಂಟು ಒಂಜಿ ಸೊನ್ನೆ ನಿಕ್ಲ ಒಂಜಿ ಸಾವಿರ ತನ್ನ ಆಕುನ ಪಂಡದ ಹಾಕೋಡು ನಡ್ತದ ಖರ್ಚು ಎಡ್ಡೆ ಒಂಬುಂಡಿ ಏರೆಗ ಅವು. ಎಡ್ಡೆ ಒಂಬುಂಡು ಮೂಲ್ ನಾನ ರಡ್ಡು ಬಾಳು ದಿಕ್ಕ ಒಂದು ಪೋಯರ್ನ ಅಂಡು ಕೊರ್ದಾಟ ಕೋರ್ದಾಟ ಕೋರ್ದಾಟ ಒಬ್ಳೆ ತೋಜೊಲಿ ಅವೇ ಮೊನ್ನೆ ತುನಗಲ ಅಂಚನೆ ತೋಜುಂಡು ಭಾಷೆ ಕೆಟ್ನಾರೆ ಈರಂಜ ಅಮ್ಮೇನೆ ಇಡೆ ಮುಟ್ಟ ಯಾನೆ ಅಮ್ಮೆ ನನ್ನ ಏರ ಅಣ್ಣ ಅಣ್ಣ ಸತ್ಯ ಸೇಪನ್ ತಪ್ಪ ಯಾನ್ ಪಿದೈರ್ಗು ಪೋಯೆ ಪೋದನಲ್ಪ ಬೇರೆ ಬೇಲೆ ಸರಿಗೆ ಅಟ್ಟಾಯ್ಜಿ ಬೇರೆ ಅಂಚೆ ಇಡೆ ಬಂತು ಬತ್ತೇನ ಬತ್ತದ ನನಗೆ ಅಮ್ಮೇರ್ ಪಂಡೇರಿ ಎಂತು ಪಿದೈರು ಪೋತ ತಮ್ಮೆ ಮಾತೇರಲ್ಲ ನಿನ್ನ ಪಿದೈರು ಬರೋ ಒಂಜಿ ಪಿದೈರು ದಕ್ಲಕ್ಕನೆ ಪಾತೇರು ಪಾತೇರು ನಿತ್ತೆ ಅಪ್ಪಗ ಒಂಜಿ ದಿನ ಈ ಜನರು ತುಂಬ ಒಂಜಿ ಎಲ್ಲಿ ಹುಡುಗಿ ಪೋಂದಿತ್ತೆ ಸಾಜಿದೆ ಪೋಯ್ ಬೆಟ್ಟಿಗೆ ಮಂಡೆಗೆ ಒಂಜಿ ಕಲ್ಲಿಡು ಬತ್ತೆ ಪತ್ತದನಗ ಜೋರ್ ಮಲ್ಪೆರ ಬಣ್ಣಗ ಅಮ್ಮೇರ್ ಬತ್ತೀರಿ ರಡ್ಡಾಗ ಜೋರ್ ಮಲ್ತ ತನಕ ಆಯ್ಡೆತ್ತಿನ ನೂದೇನ ದನ್ನ ಒಯ್ತೆ ತೊಂಡ ಆಯ್ತು ಬುಕ್ಕ ಈ ಜನ ತಿಕ್ಕಂಡು ಈ ಜನತ ಮಂಡೆ ಕಲ್ಲಿಡು ಹಾಕಿ ಈ ಜನತ ಒಂಜಿ ಸಾವಿರ ಅಮ್ಮೇರ್ ದೆಪ್ಪದು ಕೊರಿಯರು ರಡ್ಡು ಕಲ್ಲಿಗೆ ಒಂಜಿ ಸರ್ ಅಂಜಿ ಐದು ಬುಕ್ಕ ಐದು ಬುಕ್ಕ ಗೊತ್ತು ನನ್ನ ಇದೇ ಅಣ್ಣ ತಾಯ್ತ ಅನ್ಪಾರು ಐದು ಬುಕ್ ಉಂಡತಿ ವಾರುಡು ಸಾಧಾರಣ ಶನಿವಾರ ಇತ್ತವ್ರು ಎಡ್ಡೆ ಬೇರೆ ಅಂದ್ ಇಂಕ್ಲಿ 4,000 ಮತ ಆಪೇದಿನ ಅಂದು ಒರಿನ ದಿನಟ್ಟು ಒಂಜಿ ನಿಕ್ಕಲು ಗೂಡಂಗಡಿ ವಾರ್ದನ ಮಾರ್ಗದವರಿಗೆ ಕಲ್ಲದ ಪಾನೆ ಕಲ್ಲದ ಪನೇನಾ ಐದು ಬುಕ್ ಅಂಡ ಅಂಜೆ ಅವು ಅಭ್ಯಾಸ ಅಂಡ್ ಕಾಸು ಕೊರ್ಪೆರ ತೈ ಕೀರೆಗಳ ಮಂಡೆ ಡಾಕ್ನೆ ಓಪ ಇದಕ್ಕೆ ಮಾತೆ ಯಾನ್ ಜನತ್ ಎನ್ನ ಅಮ್ಮೇರ್ ಕಾರಣ ರಡ್ಡು ಬಿಡ್ಲೇರಿಗೆ ಮಾರಣ್ಣ ಅಂದಣ್ಣ ನಿಕ್ಲನ ಈ ಪೆಟ್ಟು ಬೂರ್ದನಾಗ ಎಂಕ್ ನಿಜ ದರ್ಶನ ದಾದನ್ ಎಂಕ ಅಂದ ಜಾತನ ಎನ್ನಾರ್ದು ತಪ್ಪಾತನಿ ಅಂದು ಎನ್ನ ಮಗೆ ಪಿದೈ ದೇಶಕ್ಕೆ ಪೋದು ಬಣ್ಣಗ ಅಲ್ತ ಒಂಜಿ ಆ ಭಾಷೆನ ಅಲ್ತ ಆ ಶೈಲಿನ ಮತ್ತೆ ಅನುಕರಣೆ ಮಲ್ಪುನಾಗ ಮೂಲು ನಾಲ್ ಜನ ಊರ್ದಾಕ್ಲು ತೂದಾಯ ಒಂಜಿ ಪುಗಾರ್ನಾಗ ಮತ್ತೆ ಎಂಕ್ ಭಾರಿ ಖುಷಿ ಆತು ಏನಾರು ತಪ್ಪಾತು ನಂದು ಯಾನ್ ಎನ್ನ ಮಗಕ್ಕೆ ಪುರ್ಲದ ಸಂಸ್ಕಾರ ಕೊರೋಡಾಯಿನವಳು ಯಾನು ತತ್ತದೆ ಅಂದ ನಿಕ್ಲ ರಡ್ಡು ಪೆಟ್ಟಿಡ್ದ ಅವು ಆಯ್ ಪನ್ಪುಂಡ ಐನಿ ಈರ್ ಪನ್ಪುಂಡ ನಿತ್ತೆ ಪೆಟ್ಟು ಬೂರ್ನೆರ್ದು ಬೊಕ್ಕ ಗೊತ್ತಾಯ್ ನಾನು ಪೆಟ್ಟ ಬೂರ್ನತ್ತೆ ಎಂಕ ಸುದ್ದಿ ದುಂಬೆ ಬೈದಂಡು ಆಯಲ ಎನ್ನ ಇಲ್ಲಡೆಗೆ ಬೇಲೆ ಬರ್ಪುಣೆ ಐಡ್ದು ದುಂಬೆ ಎಂಕ ಸುದ್ದಿ ಬೈದಂಡು ಇಂಚ ಒಂಜಿ ಸಾದಿಡು ತಿಕ್ಕಿನಕ್ಲೆ ಪುರ ಮಂಡೆ ಕಲ್ದಾಕದು ಕಾತ್ ಮಲ್ತೊಂದುಲ್ಲಿರಂದು ದುಂಬುದಲೆ ಕಾತು ನನ್ನಿಕ್ಲೇನ್ ಪೊಲ್ತುದು ಮಾಡ್ತದು ಏಪಣೆ ಪೊಲ್ತು ಇತ್ತುವೆ ಅಂಡ ಪೆಟ್ಟು ಲಡಾಯಿ ಪುರ ಬುಡ್ತೆ ಇತ್ತೆ ಐಕ್ ಕಣ್ಣಾರೆ ತುಂಡಲ ಈ ವಿಷಯವನ್ನು ತೆರಿನಕ್ಲು ಪಂತಿಜರ ಕಣ್ಣಾರೆ ಕಂಡರು ಪರಂಗಿ ಬೆಲಕೈ ನೋಡ ಪರಂಗಿ ಬೆಲಕೈ ಇರೋ ದೂಪೇ ವಾಡ ಪಂಬರಿಸಿ ನೋಡಬೇಕು ಪಂಬರಿಸಿ ಅತ್ಯ ಪರಂಬರಿಸಿ ನೋಡಬೇಕು ಚೌಲ್ ಬೆಚ್ಚ ನೀರಿನ ಅಂಡಲ ತಣ್ಣೀರನ್ನಾದರೂ ಬೆರೆಸಿ ಕುಡಿಯಬೇಕು ತನಿಸಿ ಕುಡಿಬೇಕು ಬೆರೆಸಿ ವೈಕ್ಯ ಒಯ್ಕ್ ಬೆರೆಸವನ ಒಯ್ಕ್ಯ ತನಿಸು ಕುಡಿಯಬೇಕು ಪುಡು ತಣ್ಣೀರನ್ನಾದರೂ ತನಿಸಿ ಕುಡಿಸಿ ಐಕ್ ಬೋಡಾದ ಕಣ್ಣಾರೆ ತೂವೊಡುಂದು ಬತ್ತನಿ ಅಲ್ಲ ಈರ್ನ ಮಗೆಂದು ಒರಿಯತ್ತಿ ಏತು ತೂಪ ನಮ್ಮ ಲೋಕೊಡು ಖಾಲಿ 10 ವರ್ಷದ್ದು ಶುರುವಾಯಿನ 19 ವರ್ಷದ ಉಲಾಯಿಡು ಏತೋ ಜೋಕುಲು ಕೊಲೆ ಮಲ್ಪು ನಡೆ ಮುಟ್ಟ ಎತ್ತಿದೇರಿ ಮತ್ತೆ ನನ್ನ ಕೆಲವು ಜೋಕುಲು 10 ರೂಪಾಯಿಗೆ ಬೋಡಾದು ಏರ್ಯಾರ್ನ ಮಂಡೆ ಹಾಕುನ ಸ್ಥಿತಿನ ತೂತ ನಮ್ಮ ಒವ್ವ ಒಂಜಿ ತಿಕ್ಕಿನ ಅಂಚಿತನ ಗೊಬ್ಬುಗು ಮರಲದು ಐಕ್ ಬೋಡಾದ ಲಕ್ಷ ಗಟ್ಲೆ ಸಾಲ ಮಲ್ತದು ಕಡೆಕ್ ಬೇತ ಸಾದಿಜ್ಜಂದೆ ಬಲ್ಲದೆ ತೊನ್ನೆನು ತೂತ ಇಂಕು ಐಕ್ ಬೋಡಾದ ಸಂಸ್ಕಾರ ಪನ್ಪು ನಾವು ತಿಕ್ಕೋಡಾಯಿನ ಓಲು ಗೊತ್ತುಂಡೆ ಇಲ್ಲಲು ಐಕ್ ತೆರಿನಕುಲು ಪನ್ನಿ ಮನೆಯ ಮೊದಲ ಪಾಠಶಾಲೆ ಜನನಿ ತಾನು ಮೊದಲ ಗುರುವು ಜನನಿಯಿಂದ ಪಾಠ ಕಲಿತ ಜನರು ಧನ್ಯರು ಗೊತ್ತಾಡತ್ತೆ ಅಣ್ಣ ಎಂಜಿನ ಎಂಜಿನ ಅಣ್ಣ ಈರ್ಲೆ ಕೊಂದು ಅಮ್ಮೆ ಮಲ್ಪಡ ಇಲ್ಲ ಬೇಲೆ ದಾದ ಗೊತ್ತುಂಡಿ ಪಿದಾಯೂರುಡು ಪಡು ವಾ ಊರುಡಿ ಪಡು ಆ ಜೋಕುಲು ಅಲ್ಪಡ್ದು ಬೇಲೆ ಬುಡ್ದು ನಮ್ಮ ಇಲ್ಲಡೆ ಬತ್ತಿ ಗುಡ್ಲಾಕ್ಲೆ ಇದು ಸುರೂಕು ಧೈರ್ಯದಿಂದ ಅವಡು ನಮ್ಮ ಊರುಡು ಬೋಡ್ತನಾಥ ಬೇಲೆ ಉಂಟು ಮಗ ನಮ್ಮ ಎಡ್ಡೆ ದೇಶ ನಮ್ಮ ಸಂಸ್ಕಾರ ಉಂಟು ಐನು ಕಲ್ತನು ಮುಲ್ತ ಬೇಲೆ ಮಲ್ಪು ಮೂಲೂಕು ಒಂತೆ ಸಂಬಳ ಕಮ್ಮಿ ಅಲ್ಲ ಮಲ್ಲೆದ್ದಿ ಆ ಪಂಡದಾಗಲ ತರಕ್ ಸಂಸ್ಕಾರದಿಂದ ಅವಡು ತುಳುನಾಡು ಇಜ್ಜನ್ನ ಒವ್ವು ಒವ್ವನ್ನ ಇಜ್ಜನ್ನ ಇರೆಗ್ ವೈಕ್ ಕೊರತೆ ಆತನು ತುಳುನಾಡು ಅದೇ ನಮ್ಮ ತುಳುನಾಡು ಇಪ್ಪುನಂಚಿತ್ನ ಪೊರ್ಲೆ ಎಂಚಿನ ನಮ್ಮ ತುಳುನಾಡು ಇಪ್ಪುನ ಸನಾತನತೆ ಎಂಚಿನ ನಮ್ಮ ತುಳುನಾಡು ಇಪ್ಪುನಂಚಿತ್ನ ಸಂಸ್ಕಾರ ಎಂಚಿನ ನಮ್ಮ ತುಳುನಾಡು ಇಪ್ಪುನಂಚಿತ್ನ ಪ್ರತಿ ಒಂಜಿಲ ಎತ್ತು ಪೊರ್ಲು ಬಯ್ಯಗಾನಗ ಇಲ್ಲಾಡು ಒಂಜಿ ಚೂರು ಭಜನೆದ ಶಬ್ದ ಕೇನಾಡು ನಿಕುಲ್ ಅಂಚನೆ ಇಲ್ಲಾಡು ಇತ್ತನಂಚಿತ್ತನ ಹಿರಿಯಾಕುಲು ಕಾಂಡಲಕ್ಕದು ಜೋಕ್ಲೆಗ್ ಮುರಿಯೋಡ್ನತ್ತು ಓಡಾಲ್ನ ಪಿದಾಡ್ನಾಗ ಗುರುಮಠಕ್ಕೆ ಇದ್ಯಾಲ್ಪರ ಪಿದಾಡ್ನಾಗ ಕಾಣೆ ತಾನೇ ಲಕ್ಕುಜಾ ನಿನ್ನ ಬಂಜಿಗೆ ಪೆಟ್ವಾರ್ದುಂಡ ಉಂದೆನ್ ಬಗುಲ್ನ ಒಂಚೂರು ಎಡ್ಡೆ ಶಬ್ದ ಮಾತಿರ್ಲಿ ಒಂಚೂರು ದೇವೇರ್ನ ಕತೆ ರಾಮಾಯಣ ಮಹಾಭಾರತ ಎಂತಕಲು ಬರೆದ ಆ ಕಾಲೋಡು ಸೈತೆರತ್ತ ಐಕ್ ಬೋಡೋದಲ್ಲ ಒಂಜಿ ಇಲ್ಲಾಡು ಓದುದು ಕೇನ್ನಂಚಿತ್ನ ಒಂಜಿ ವ್ಯವಸ್ಥೆ ಮಲ್ಪುಲಿ ಜೋಕುಲು ನನಾನ್ಲ ಬದಲಾವಡು ಈರು ಶ್ರೀಮಂತಿ ಬೊಡ್ನಾಥ ಕಾಸುಂಡು ನಿಕ್ಲು ಕೆಲವು ಮಲ್ಲಕ್ಲು ಕೆಲವೇರು ಕೆಲವು ಮಲ್ಪನ ತಪ್ಪುದಾದ ಒತ್ತನೆ ನಿಕ್ಲ ಇಲ್ಲ ಜೋಕುಲಿ ಪತ್ತೆ ಆ ಜೋಕುಲೇನಿ ಮಲ್ಲ ನಾಯಿಲೇನ್ ಸಾಂಕದ ಐತೊಟ್ಟು ಜೆಪುಡವರು ಬೊಲ್ಪುಗು ಜೋಕುಲೇನ್ ಬುಡ್ಪಾರು ನಾಯಿನ ಬತ್ತೊಂದು ಇದೀ ಊರಿಡಿಕ ಬಲಿ ಬರ್ಪಾರು ನಿಕ್ಲ ಐನು ಬುಡ್ಲಿ ವಾರಗೊಂಜಿ 4 ಸರ್ತಿ ಅಲ್ಲ ನಿಕ್ಲ ಜೋಕುಲೇನ್ ಕೈತು ಬತ್ತೊಂದು ದೇವಸ್ಥಾನಗು ಭಜನಾ ಮಂದಿರಗು ಎಡ್ಡೆಡ್ಡೆ ಕಾರ್ಯಕ್ರಮಗು ಪೋಲಿ ಮಲ್ಲ ಮಲ್ಲ ಕಾರ್ಯಕ್ರಮ ಜೋಕುಲಿಗೆ ಮಲ್ಲ ಮಲ್ಲಗಳನ್ನ ಪರಿಚಯ ಮಲ್ಪಲಿ ಧಾರ್ಮಿಕತೆ ಮಂಡ ದಾದ ನಮ್ಮ ಸಂಸ್ಕಾರದ ಆಯ್ತಾ ನಮ್ಮ ಸಂಸ್ಕೃತಿ ದಾದ ಅಂಚಿನ ಕಾರ್ಯಕ್ರಮ ಲೇತಬಹುದು ಜೋಕುಲೆ ಪರಿಚಯ ಮಲ್ಪಲಿ ಜೋಕುಲ್ನ ಮನಸ್ಸನ್ನು ಪಂಡ ಒಂಜಿ ಆವೆ ಮಣ್ಣದ ಮುದ್ದೆದ ಲೆಕ್ಕ ಐನು ನಮ್ಮ ವಾ ಆಕಾರ ಕೊರ್ಪನ ಆ ಆಕಾರಗ ಜೋಕುಲು ಒರ್ಗುಬ ಜೋಕುಲ್ನ ಮನಸ್ಸು ಪಂಡ ಬೆಳವಣಿಗೆ ಆಪುನಂಚಿತ್ನ ಪೊರ್ತುಡು ನಮ್ಮ ಒಯ್ನ ದಿಂಜಾಬನ ಐನು ಸರಿಯಾದ ರೀತಿ ದಿಂಜಾಯನ್ನಾಂಡ ಮಾತ್ರ ಆಯ ಸಂಸ್ಕಾರವಂತ ಪ್ರಜಾಪೆ ಅವು ಅತ್ತನ್ನಾಂಡ ದುರಭ್ಯಾಸಗು ಬೊಕ್ಕ ಬೊರ್ಚನ್ನ ಬುದ್ಧಿಲೇಡು ಅತ್ತನ್ನಾಂಡ ಎರಿ ದುಶ್ಚಟಕ್ ಇಂಚಿನಕ್ಕೆ ಪೂರ ಬಲಿಯಾಪೇರಿ ಅಂಚಾದ ದಯದಿದ್ದು ಪಾಶ್ಚಾತ್ಯ ಸಂಸ್ಕೃತಿ ಬೊಡ್ಚಿಂದತ್ತು ನಮ್ಮ ಏರ್ ವಾ ಭಾಷೆಲ್ಲ ವಾ ದೇಶಲ್ಲ ದೂರ ನಂಚಿತ್ ನಮ್ಮ ಮನ್ನಡು ಪುಟ್ಟದ ನಕಲತ್ತು ಮಾತಲ ನಮಕ್ ಬೋಡು ಆಂಡ ನಮ್ಮೇನು ಮದಪ್ಪುನ ಬೊಡ್ಚಿ ಐಕ್ಕಿ ಏತ್ ಪಂಡಲ ಭಾಷೆದ ಕೂಜಲ್ ಸರಿ ದೆಪ್ಪದು ಮರ್ಯಾದೆ ನಮ್ಮ ತುಳುವೇರ್ಲೆಕ್ಕ ಕೂಜಲ್ ಅಮ್ಮೆ ಅದು ಇರಡೊಂಜಿ ಪನ್ಪೆ ಆ ಮೂಜಿ ಕಾಸ್ತ ಮರ್ಯಾದೆ 48 ದಿನ ಎನ್ನ ಇಲ್ಲಡೆ ಕಡಪುಡು ಈಜಿ 48 ದಿನ ಯಾನ ಆಯನ ಮಾಲೆ ಬಾಡ್ಪದು ಶಬರಿಮಲೆಗೆ ಕಡಪುಡು ಒಟ್ಟಾರೆದ ಮಿತ್ತು ಪನ್ಪುಡುಂದು ಪಂಡ ಜೋಕ್ಲಿಗೆ ಸಂಸ್ಕಾರ ಕುರ್ಚಿಂದ ನಕಲು ಸಾಧಿ ತಪ್ಪು ಇರುತ್ತೆ ಇಂಚಿನವು ಏತುಲ್ಲೆ ಪ್ರಪಂಚದ ಎಂಕಲ್ ಸುಮಾರು ತೂಪ ಪೇಂಟೆಡ್ ಅಲ್ಲ ಈ ಬಣ್ಣಗೆ ಒಂಜಿ 4 ದಿನ ಕಡೆಸುದುನ ಒಂಜಿ 4 ಸಾವಿರ ಸಂಗ್ರಹ ಯೋಚನೆ ಮಲ್ತೀನಿ ಆತಿ ಆವಡಿ ಎನ್ನ ಮಗೆ ಸರಿ ಆವಡು ಅಂದ ದಾದ ಸಾದಿ ನಾಡೋಡ ಬೂಡಿತ್ತಿನ ಅಕ್ಲ ಮಾರ್ಗದರ್ಶನ ದೆತ್ತೊಂದು ಅಕ್ಕಲ ಮುಖಾಂತರ ಅಕ್ಲ ದಾದ ಪನ್ಪೇರ ಐನಕ್ಕೆ ಎಂದು ಎನ್ನ ಮಗೆ ನನ್ನಲ್ಲ ಸರಿ ಸಾದಿಗೆ ಬರ್ಪಿನಲ್ಪ ಆಯನ ಅಮ್ಮೆ ಅದಿ ಅನು ಪ್ರಯತ್ನ ಲಕ್ಲೆ ಬರಿ ಕುಂತಲೆ ಆನ ಇಂಜಿನ ಕೇನ್ಗ ಅದಾನೆ ಎಂಕ್ಲೊಂಜಿ ಬುದ್ಧಿ ಬತ್ತನನ್ನ ಈ ಜನ ಪನ್ನಂಚನೆ ಮಲ್ಲಕ್ಲು ಮಾತಿರಲ್ಲ ಜೋಕ್ಲಿನೊಟ್ಟಿ ಜೋಕ್ಲಿನ ಬೇಳೆದಾಯನೊಟ್ಟಿಗೆ ಬಿಡುದು ನಾಯಿದೊಟ್ಟಿಗೆ ಜೆಪ್ಪು ಅಪ್ಪಗ ದಾನ್ಯ ಪುನನ್ನ ಜೋಕ್ಲಿಗೆ ನಾಯಿದ ಬುದ್ಧಿ ಬರ್ಪುಂಡು ನಾಯಿಗೆ ಜೋಕ್ಲಿನ ಬುದ್ಧಿ ಬರ್ಪುಂಡು ಕೆಲವು ದಿಕ್ಕಿರ್ತುಲೆ ಜೋಕ್ಲಿಗೆ ಉಪದ್ರ ನಾಯಿಲು ಕೊನದು ಜೋಕ್ಲಿನ ಬದುಕವನು ಏತು ತೂಪು ಏತು ತೂಪ ಮಾನವೀಯತೆ ನಾಯಿಲೆಡುಂಡು ಮಾನವೀಯತೆ ಅವು ಜೋಕುಲ್ನ ಬುದ್ಧಿ ನಾಯಿಗೆ ಬೈದಿನಿ ಅವು ಏತು ಇಂಚಿದ ದಿಕ್ಕಡು ಜೋಕುಲು ಎಣ್ಣೆ ಕತ್ತನ ಏತು ನಾಯಿ ಮಲ್ಪುನ ಬೇಲೆ ಮಲ್ಪ ಅಯ್ಯೋ ದೇವರೇ 15 ವರ್ಷದ ಜೋಕುಲು ಬೊಕ್ಕರಿ ಆನೊಟ್ಟು ಕಲ್ಪನ ಕುಡೊಂಜಿ ಹುಡುಗನ ಬಿಸತಿ ಬಾರ್ದು ಕೆರ್ಪಣೆ ತೂಪು ಜನ ಕಾರಣ ದಾದ ಗೊತ್ತುಂಡೆ ಇಂದು ಎಣ್ಣ ಅಪ್ಪೆಮ್ಮೆ ಜೋಕುಲ್ನ ಮಿತ್ತು ಮೋಕೆ ದೀಪುಜೇರಿ ಪೊರ್ತುದ್ದಿ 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 ಮಂಡದ ಅಮ್ಮೆ ಬದ್ನಗ ಸಾಧಾರಣ ಒಂಜಿ ಒಂಜರೆ ಕಡಿಪುಂಡು ರಾತ್ರಿ ಬಣ್ಣಗ ಅಪ್ಪೆ ಬಣ್ಣಗಳ ಸಾಧಾರಣ 16 10 ಓಡಿ ಪೋಪೇರ ದಾದ ಮಲ್ಪಿರ ಗೊತ್ತುಜ್ಜಿ ಜೋಕ್ಲೆನ ಬೇಳೆ ದಾಕಲು ತೂಪೇರು ಬೇಳೆ ದಾಕಲು ಏತು ತುಂಡಲ ಅಪ್ಪೆಮ್ಮನ ಮೋಕೆನ ಕೊರಿಯರ ಸಾಧ್ಯ ಉಂಡ ಒಲ್ಪಡ್ದ ಪಿದ ಹಿಡಿದು ತಿಂಡಿ ತಿನಸು ಕೊಣತುದು ಕೊರ್ಪೇರು ಅವು ತಿಂಡಿ ತಿನಸು ತಿಂದು ನಂಚಿನ ಜೋಕುಲ್ನ ಮನಸ್ಸು ಎಂಚಿನ ಉಗ್ರ ಆಪುಂಡು ಆತ ತುಯ್ಯರ್ಲ ಮಾತ ಇಪ್ಪುನು ಮಾತ ಅಂಚಿನನೆ ಮಾತ ಇತ್ತೆ ಇಂಚ ಡಿಬ್ಬ ಬುಡ್ಪುನ ಡಿಬು ಡಿಬು ಮಲ್ಪುನ ಪೋತುನನ್ನ ಇತ್ತೆ ಮಲ್ಲ ಮಲ್ಲ ಬಡೋಳ ಬುಡಪ್ಪುನ ಮಾತ ಜೋಕುಲು ತೂಪುನು ಇಂಚಿನೇ ತುಂಡ ಜೋಕುಲು ಏತಿ ಎಡ್ಡೆ ಮಲ್ಪೆರ ಸಾಧ್ಯ ಉಂಡು ಇತ್ತೆ ತೂತಾರೆ ಒಂಜಿ ನವರ ದೀಪಾವಳಿ ತಪ್ಪಗ ಪಟಾಕಿ ತೂತಾರೆ ಬೇರೆ ಎಲ್ಲೆಲ್ಲೆ ಪಟಾಕಿ ಜೋಕುಲಗಳ ನಾಟುಜಿ ಮಲ್ಲ ಮಲ್ಲ ಅವಡು ಡಮೋಳ ಬುಡಪ್ಪುನ ಅತ್ತೆ ನಾನೊಂಜಿ ಸಹನ್ ಎನ್ನೊಂಚೂರು ಹೆಚ್ಚಾನಂದ ಸುರೂರ್ದೆ ಹೆಚ್ಚಾತಂಡು ಆಂಡ ತೊಂದರೆ ಯಾನ್ ಮಾತಿರಡಲ ಪನ್ಪುನಂಜಿ ಪಾತೆರ ಏನ್ ಇಂಚ ಮಲ್ಪೆರೆ ಕಾರಣ ಎನ್ನ ಅಮ್ಮೇರಿ ಯಾನ್ಲ ಇನೆ ಪನ್ನ ಈ ಮಲ್ತನ ಎಂಚಿನ ಇತ್ತಲ್ಲ ಸುರೂಕು ಹೆಚ್ಚಾದಿಪ್ಪು ಒವ್ವೇ ಒಂಜಿ ವಿಷಯಡು ನಮ್ಮ ಖಾಲಿ ಒಂಜಿ ದೃಶ್ಯಡು ಒರಿಯನ ಅಲೆಪ್ಪುನತ್ತು ಆ ದೃಶ್ಯ ಕಡೇ ಮುಟ್ಟ ತೂವೋಡು ಆಯನ ಜೀವನ ಅನುಭವದಾನೆ ಪನ್ಪು ನಾವು ಮಾತೆರೆಗೂ ಗೊತ್ತಾನಂದ ನಮ್ಮ ಇಂಚಿನ ಒಂಜಿ ಪಾಠನು ಜನಕ್ಲೆಗು ಕೊರ್ನೆಕ್ ಸಾರ್ಥಕತೆ ಯಾನಿ ಎಂಚ ಮಲ್ತನ ಮುಖ್ಯತ್ತನ್ನ ಏನಾಡ್ದು ಕಡೆ ತಾವು ಸಮಾಜೋಡು ಏತೋ ಉಲ್ಲ ಅಂದಪ್ಪ ಅಂಚಾದ ಪುನಗ ಐಕುಲಿಯಪ್ಪ ಸಮಾಪ ಆನಿಗೆ ಎನ್ನ ಸಮ ಇಲ್ಲ ಕಣ್ಣ ಅಂಡ ಒಂಜಿ ನನ್ನ ಈ ದಿನೋಳ ಲಕ್ಕದು ನಗರ ಭಜನೆ ಮರ್ಯ ಲಕ್ಕುನೆ ದಿನಲ ಮರಳುವತ್ತೋಡು ಮರಳುವತ್ತೋಡು ಜೆತ್ತಿನ ತನ್ನ ಲಕ್ಕುನೆ ಜಪ್ಪಿಯರ್ನೆದ್ದಿ ನೀರ ಜೆಪ್ಪು ರಾತ್ರಿ ಜೆಪ್ಪು ದೇವಸ್ಥಾನದ ಜಗಲ್ಟಿ ನಿನ್ನ ನಿತ್ತೇನೆ ಆಲಿ ಪರಾಪುಜಿ ಮಾರೆ ಒಂಜಿ 10 ದಿನ ನಿದ್ರೆ ಬುಡಿ ಅಂದ ನಿನ್ನಡ ಪಾತ್ರೆ ಎಂಕ್ಲೇ ಬಂಗ ಉಂಡು ಮಾರೆ ಜೆಪ್ಪು ಬೊಲ್ಪು ಲಕ್ಕದ ನಗರ ಬಲ ಭಜನೆಗೆ ಓಡೆ ಪುತ್ತೂರು ದಲ್ಪ ಪುತ್ತೂರು ದಲ್ಪ ನಗರ ಕತ್ತಿ ನಗರ ಭಜನೆಗೆ ಪೋಪುನ ಒಂಜಿ ಕ್ರಮ ಇಜ್ಜ ಓಯ್ನಿ ಯಾನ ಸರಿ ಉಳ್ಳೆ ಯಾನ ಸರಿ ಉಳ್ಳೆ ಯಾನ್ ಎನ್ನ ಮಗೆ ಒಂಜಿ ಸಮಾಜೋಡು ತೋಜೋಡು ಭಜನೆಡು ಒಂಜಿ 500 500 ತಿಕ್ಕುನು ಬರ್ಪಾರ ತಿಕ್ಕುಣ ಭಜನೆ ಭಜನೆ ಕುಡ ಇಟ್ಲ ಜನ ಪಣವ್ ಮಲ್ಪುನ ಇಟ್ಟೆ ಉಂಡು ಅಣ್ಣ ಎಂಕ್ಲೆ ಕಾಸು ದಾಸೆ ದಾಯ ಅಮ್ಮೇರು ಬೋಡೈನಾಥ್ ಮಲ್ತು ದೀತೇರಿ ನನ್ನ ಎಂಚಿನ ತಿನ್ಲ ದಾನ ಧರ್ಮ ಮಲ್ಪು ನನ್ನ ದೇವಸ್ಥಾನದ ಬಾಕಿಲ್ಡ್ ಪೋದು ಯಾನ ಸೇವೆ ಒವು ಸೇವೆ ಒವು ಸೇವೆ? ಚಪ್ಪಲಿ ಸೇವೆ ಅವು ಅವು ಬೋಡು ಎಂಚ? ಚಪ್ಪಲಿನ ಕಣ್ಣುರ್ನ ಕಂಡು ನೆತ್ತಿ ಏ ಮಾತೆರ್ಲ ಬರ್ಪುನಕ್ಲು ಇಂತೆ ಮಾತ ಜನಕುಲಿ ಪುರ್ಸೊತ್ತಿದ್ದೆತ್ತನ್ನ ಓಲೋಲು ಬೆಂಕಾದ ದಕ್ಕದ ಕೊಟ್ಟೆ ಐನ್ ಮಾತ ಕೊನ ನೀ ಬರೀ ಇಟ್ಟು ಸಾಲು ದಿಪ್ಪನೆ ಅಂಚಾಂಡಲ ಮಲ್ತನ ಪಾಪకు ಪುಣ್ಯ ತೊಕ ಒಂಜಿ ಭಜನೆ ಮುಲ್ತೆ ಶುರು ಅಲ್ಪ ಭಜನೆ ಭಜನೆ ಎಂಚಿನ ಭಜನೆ ಅಂತ ಒಂಜಿ ಪಂಡಿತ್ ಬರ್ಲಿ ಪಂಡಿತ ಯಾನ ಪಂಡದ ಕೊರ್ಪುಣ ಓಡ್ದು ಈ ಪನ್ಪುಣ ಅವತ್ತು ನಿನ್ನ ಮನಸ್ಸಿಡು ಭಕ್ತಿನ ದಿಂಜಾಲ ದೇವರನ್ನು ನೆನೆತ್ತೋನು ಒವು ನಿನ್ನ ನಾಲಾಯಿಡು ಬರ್ಪುಣ ಅವೇ ಭಜನೆ ಯೇಸು ಕಾಯಂಗಳ ಕಳೆದು 24 ಲಕ್ಷ ಜೀವರಾಶಿಯನ್ನು ದಾಟಿ ಬಂದ ಈ ಶರೀರ. ಹರೇ ಮಣ ತುನಿ ಗೋವಿಂದ ಮಣ ತುನಿ ಗೋಪಾಲ ಮಣ ಹರಿ ನಾರಾಯಣ ಹರೇ ಮಣ ತುನಿ ಗೋವಿಂದ ಮಣ ತುನಿ ಗೋಪಾಲ ಮಣ ಹರಿ ನಾರಾಯಣ ಹರಿ ನಾರಾಯಣ ಹರಿ ನಾರಾಯಣ ದರೆಯೋಳು ಬೆಸರಾದ ಪಪ್ಪನಾಡಪುರದಲ್ಲಿ ಹೋದಯ್ಯ ಹರೆಯೋಳು ಪೆಸರಾದ ಪಪ್ಪನಾಡಪುರದಲ್ಲಿ ಸ್ಥಿರವಾಗಿ ನೆಲೆಸಿದ್ದ ದುರ್ಗಾಂಬಿಗೆ ಶರಣಾಗತ ಕಾಮಣಿ ಶಂಕರಿ ಗುರಿತ ನಿವಾರಿಗೆ ಹರಿಗೆ ಮಂಗಳಂ ಜಯ ಮಂಗಳಂ ಶುಭ ಮಂಗಳಂ ನಿತ್ಯ ಮಂಗಳಂ ಪಪ್ಪನಾಡ ದುರ್ಗಾಂಬಿಗೆ ಮಂಗಳಂ ಕ್ಷೇತ್ರಪಾಲಗಿ ಮಂಗಳಂ ಮಂಜುನಾಥಗೆ ಮಂಗಳಂ ರಾಜರಾಜೇಶ್ವರಿಗೆ ಮಂಗಳಂ ಶ್ರೀನಿವಾಸಗೆ ಮಂಗಳಂ ಮಂಗಳಂ ಜಯ ಮಂಗಳಂ ಶುಭ ಮಂಗಳಂ ನಿಜ ಮಂಗಳಂ ಭಕ್ತಂ ಧ್ರುವ ಮಂಗಳಂ. ಯಕ್ಷ ತೆಲಿಕೆ.